ಫಸ್ಟ್ ಡಿಕ್ಲರೇಷನ್ ಕೊಡ್ತೀನಿ ನನ್ನ ಅಜ್ಜಿ ಕುಂಜಮ್ಮಕ್ಕ ಆರು ಪಿಲಿಬೈಲಿ ಯಮನಕ್ಕಳೆ ಓಡೋಗ ಆಯರೆ ಪೋದು ಆ ಪಚ್ಚದ ಗೇಣಿ ಚೀಟನ್ನು ಪತ್ತೊಂದು ಇಜ್ಜಿ ಬಂಟ್ವಾಳಕ್ಕೆ ಪೋದು ಇತ್ತರದ್ದು ಸೆಟ್ರ್ ನಾನೇ ಕುಂಜಮ್ಮ ಡಿಕ್ಲರೇಷನ್ ಕೊಡ್ತಾಗೆ ಅಂದು ಅನ್ಕ್ಲೆ ಗೌರ್ಮೆಂಟ್ದ ಬೈದಿನತಿ ಕೊರಡೈತಿ ಇಂಕ್ಲೆ ಒಂಜಿ ವಿಶೇಷ ಬಂಟಾನು ಆರು ತೀರು ಪೋನಾಗ ನಾನು ತುಯರಿಂಚ ಕಡೆಕ್ಷನ್ ಕಣ್ಣು ಮುಚ್ಚರು ಗುಡ್ಕದೊಂದು ಶಬ್ದ ಬರ್ತದೆ ಅವಳು ಶಬ್ದ ಬತ್ತೀನಿ ಹಿಂಚಾತೀನಿ ಇದು ನಮ್ಮ ಯಾರು ಅರ್ನ ಆತ್ಮ ಬೈದಿನ ಗೊತ್ತಿಚ್ಚೆ ಡ್ರೆಸ್ಸಿಂಗ್ ಸೆನ್ಸ್ ಡ್ರೆಸ್ಸಿಂಗ್ ನಮಿತ್ತು ಮಸ್ತ್ ಸೆನ್ಸ್ ಹಾಕಿ ಅವು ಕಾಲೇಜ್ದ ಟೈಮ್ ಹಿಡ್ದಿಂಚಿ ಏನೋ ಡ್ರೆಸ್ಲ ತೂಣ ಒಂಜಿ ಹಂಗೆ ಪಾಡ್ಯಂಡ ಅವು ಕೊಡೊಂಜಿ ಆಯ್ತಾ ಟರ್ನ್ ಬಣ್ಣಾಗ ಒಂಜಿ 2-3 ತಿಂಗಳು ಹಾಕೊಂಡು ಎಲ್ಲಿಡು ಆಲ ಪಕ್ಕ 6 ಮಂತ್ ಆಜಿ ತಿಂಗಳದ ಬಾಲಿ ಜೈದಾಲು ಯಾನು ಇಂಚ ಬನ್ನಿ ಕಿನಿ ಬಲ್ಲೆ ಪನ್ಯತೆ ಅಲ್ಲಿ ಆಶ್ಚರ್ಯ ಮನಕಂಡು ಜೊತ್ತೊಂದು ಆಜಿ ತಿಂಗಳ ಒಂಜಿ ಈತು ಜನ ಕಲಾವಿದರು ಐತೊಟ್ಟಿಗೆ ಒಂಜಿ ಈತ ಟೆಕ್ನಿಕಲ್ ಟೀಮ್ ಈತು ಜನನ ಒಟ್ಟಿಗೆ ಪತ್ತೊಂದು ಈತು ವರ್ಷದ ಜರ್ನಿ ನಡತು ಬತ್ತಿನ ಸಾಧ್ಯ ಅವು ಆತ ಸುಲಭ ಇತ್ತಂದ ನವೀನ್ ಪಾಟೀಲ್ ಅಪ್ಪಗ ಪಾಪ ಅಕ್ಲ ವಯಕ್ ಅಂದ ನವೀನ್ ಪೋನಾಗ ಅರವಿಂದ್ ಪೋಯರ್ ನೆಕ್ಸ್ಟ್ ಬೋಜಿ ಮಗಲ್ನ ಮದ್ವೆ ಅಂದು ರಜೆ ಬೋಡು ಯಾನೂರಿಗೆ ಸಾಗಿಷ್ಟನ್ ಪಾಡ್ತು ಪುಷ್ಪಕನ ವಿಮಾನ ಮಲ್ತೆ ಸೂಪರ್ ಹಿಟ್ ಡ್ರಾಮಾ ಏರ್ಲೈಜರು ನಾಟಕ ಹಾಕೊಂಡು ಒಂಜಿ ಪ್ರೂವ್ ಮಲ್ತೆ ಅಜ್ಜಿನ ಮೋಕೆದ ಪುಳ್ಳಿ ಕುಂಜಮ್ಮಕ್ಕ ಅವು ಯಾನು ಊರ್ಲ ಅರ್ನ ಪುದರ್ನ ಬುಡ್ಪುಣಿಚ್ಚಿ ಯಾನಿತ್ತು ಇಂಚೆ ನಾನಿದ್ರು ಕುಂಜಮ್ಮಕ್ಕ ಎನ್ನ ಕಿಕ್ಕಲ್ಡು ರಡ್ಡು ಚೈನಿ ಮುರಾಣಿ ಮುಟ್ಟಲ್ಲ ತಪ್ಪದಿಜರು ತೀರ್ಪೋಪು ನಡಿ ಮುಟ್ಟಲ್ಲ ಅವು ರಡ್ಡು ಚೈನ್ ಅಂಚಿನ ಉಪ್ಪೋಡು ಅಂಚಿನ ಅಜ್ಜಿ ಭಾರಿ ಸಾಹಸ ಮಲ್ತಿನ ಅಜ್ಜಿ ಇಡೀ ಸಜಿಪದ ಊರುಡು ಫಸ್ಟ್ ಡಿಕ್ಲರೇಷನ್ ಕೊಡ್ತೀನಿ ಅನ್ನ ಅಜ್ಜಿ ಜಾಗ್ಯದ ಓಡೋಗ ಆಯರೆ ಪೋದು ಆ ಪಚ್ಚದ ಗೇಣಿ ಚೀಟನ್ನು ಪತ್ತೊಂದು ಚೀಲೋನ್ ಪತ್ತೊಂದು ಎಜುಕೇಷನ್ ಇಜ್ಜಿ ಬಂಟ್ವಾಳಕ್ಕೆ ಪೋದು ಅಕ್ಲೆ ಪಟ್ಲನ್ನಕ್ಲೆ ಗೊತ್ತೇ ಇಜ್ಜಿ ಎಂಕ್ಲೆ ಡಿಕ್ಲರೇಷನ್ ಕೊಡ್ತೀನಿ ಅಜ್ಜಿ ಇತ್ತರದ್ದು ಸೆಟ್ರ್ ನಾನೇ ಕುಂಜಮ್ಮ ಡಿಕ್ಲರೇಷನ್ ಕೊಡ್ತಾಗೆ ಅಂದು ಅನ್ಕ್ಲೆ ಗೌರ್ಮೆಂಟ್ದ ಬೈದಿನತಿ ಕೊರಡೈತಿ ಇಂಕ್ಲೆ ಬೆನ್ಪುನಿ ಎಂಕ್ಲತ್ತಿ ಇಚ್ಚಿನ ಲಾರಿ ಬತ್ತು ಉಂತುನು ಎಂಕ್ಲು ಬೆಂದಿನ ಮುಡಿನ ಕೊನೋದು ಆ ಲಾರಿಗೆ ಪಾಡ್ರೆ ಗೇಣಿ ಒಂಜೊಂಜಿ ಅರ್ಧ ಲಾರಿ ಎಂಕ್ಲು ನಾನೇ ದಿಂಜಾದ ಕೊನೋದು ಬೆಂತಿನೇರ ತಿನ್ಪಿನೇರ ಅಪ್ಪ ಒಂಜಿ ಇಂದಿರಾ ಗಾಂಧಿ ಕಂತಿನ ಒಂಜಿ ರೂಲ್ಸ್ ಫಸ್ಟ್ ಡಿಕ್ಲರೇಷನ್ ಕೊಡ್ತೀನಿ ನನ್ನ ಅಜ್ಜಿ ಕುಂಜಮ್ಮಕ್ಕ ಆರು ಪಿಲಿಬೈಲಿ ಯಮನಕ್ಕಲೆ ಕೊಡೆ ಮತ್ತೊಂದು ಆತು ಜನನು ಬೆನ್ಪಾಯರು ಆತು ಏರ್ಲು ಮೂಜಿ ಜೋಡಿ ಏರ್ಲು ಕಂಡ ಕಿಂಡಪುರ ಮಲ್ಪಾದು ಒಂದು ಯಾರನ್ನೊಂದು ಇನ್ಸ್ಪಿರೇಷನ್ ಹಿಂಗೆ ಒಂಜಿ ವಿಶೇಷ ಬಂಟಾನು ಆರು ತೀರು ಪೋನಾಗ ಎಂಕ್ಲೆಲ್ಲ ತೀರ್ಬೋತೀನಿ ಓಲು ಕಾಪಿಗಡ್ಡು ಪೋನಾಗ ಅವಾರು ಅವಳು ಒರ್ತಿ ಪಡ್ಚಿ ಬಂದು ಈಡಲೆ ತಾತ ಅಮ್ಮ ಆರು 4 ಗಂಟೆಗೆ ಅಮ್ಮ ಮೆಂತಾರೆ ನಮ್ಮೆ ಹಬ್ಬ ತೂಂದುಲೇದು ನಾನು ಲಿಪ್ಪೊಂದು ನಾನು ತುಯರಿಂಚ ಕಡೆಕ್ಷನ್ ಏನೇ ತುಯರಿಂಚ ಮಸ್ತ್ ಒಟ್ಟು ತುಯರು ಯಾರು ಬೇಡ ಹಬ್ಬ ಬಡ ತುಯರ್ ಅಡಿಗೆ ಕಣ್ಣು ಮುಚ್ಚರು ಗುಡ್ಕದೊಂದು ಶಬ್ದ ಬರ್ತದೆ ಅವಳು ಶಬ್ದ ಬತ್ತೀನಿ ಹಿಂಚಾತೀನಿ ಇದು ನಮ್ಮ ಯಾರು ಹೆಂಗೆ ಕುಂತಾರೆ ಅಬ್ಜಿ ಚಲಿಟ್ಟು ಅರ್ನ ಆತ್ಮ ಬೈದಿನ ಗೊತ್ತಿಚ್ಚೆ ಎಂಕು ಚಲಿಟ್ಟು ಉಂತೆರ ಬಂದು ನನ್ನ ಸೋಪುಡು ಜಪಡೋದು ಇತ್ತಿನ ಆಜಿ 7 ಮಂದಿರ ನನ್ನ ಮೇಲೆ ಪಡೆದು ಉಂದುದಿತ್ತೀನಿ ನಾನು ಆತರ ವಿಶೇಷ ಜೋಪಿಲ್ಲ ಅವು ದಾಯ ಪಂಡ ಪ್ರತಿ ನಾನು ಅಜ್ಜಿನೊಟ್ಟಿಗೆ ಜೋಪು ಪ್ರತಿ ಸಟ್ಲ ನಾನು ಪೂಜಿದು ಪಂಪಿನಿ ನನ್ನ ಆಯುಷ ಪೂರ ನಿಕ್ ಜಪು ಎನ್ನ ಆಯುಷ ಪೂರ ನಿಕ್ ಐ ನಾನು ಎತ್ತು ಸಟ್ಟಿಕ್ಕೆ ನಾನು ಪಂಡ್ರೆ ಚಾನ್ಸ್ ಇಚ್ಚು ಎನ್ನ ಆಯುಷ ಪೂರ ನಿಕ್ ಒರಿದಿನ ಆಯುಷ ಉಂಡದೆ ಅವು ಬೈದಿರಿ ಗೊತ್ತಾಯ್ಜ ಅವು ಕುಂಜಮ್ಮ ಕರ್ನ ನೆನಪುನು ಯಾನು ರಾಪಟ ಮಲ್ದೆ ತೂಲೆ ಅಂದೆ ತೂಲೆ ಎಷ್ಟು ಡಿಸೆಂಬರ್ 1ಕ್ಕೆ ತೂಗೋಡು ಕುಂಜಮ್ಮಕ್ಕನ ಸ್ಟೋರಿ ಲೈಟ್ ಉಂಡೊಂದು ಮಾಸ್ಟರ್ ಪಣ್ಣೊಂದು ಅವರು ಒಂಜಿ ಕ್ಯೂರಿಯಾಸಿಟಿ ಜಾಸ್ತಿ ಮಂತೊಂದು ಬೊಕೊಂಜಿ ಮಾಸ್ಟರ್ ಇರೋಡಕ್ಕೆ ಏನೇ ಬಂದನ್ನೆ ತೀರ್ನಂಜಿ ಡ್ರೆಸ್ಸಿಂಗ್ ಸೆನ್ಸ್ ನಿಂಗೆ ಭಾರಿ ಇಷ್ಟ
ದಾದನ ಒಂಜಿ ಡಿಫ್ರೆಂಟ್ ಇತ್ತು ಕುಡ್ಲಡ್ ಯಾನ್ ಈ ಟೈಪ್ ದ ಡ್ರೆಸ್ ಪಾಡು ನಾಕಲ್ನ ಒಂಜಿ ರಡ್ಡ್ ಅಂಗಿ ಗುಬ್ಬಿ ದೇಪುನ ಇತ್ತ ಕನ್ನಡ ಮಂಜಿ ರವಿಚಂದ್ರನ್ ತುಪ್ಪ ಆರ ಒಂಜಿ ಅವೇ ಸ್ಟೈಲ್ ಏಪರ್ದು ಈ ಸ್ಟೈಲ್ ದ ಡ್ರೆಸ್ಸಿಂಗ್ ಸೆನ್ಸ್ ಡ್ರೆಸ್ಸಿಂಗ್ ನಮಿತ್ತು ಮಸ್ತ್ ಸೆನ್ಸ್ ಯಾಕೆ ಅವು ಕಾಲೇಜ್ದ ಟೈಮ್ ಹಿಡ್ದಿಂಚಿ ಬಟ್ ಎನ್ನ ಬುದ್ಧಿ ತಿರುಗಿದಿಂಚಿ ಡ್ರೆಸ್ಸಿಗದಲ್ಲ ಅವಲ್ಲ ಕೊರತೆ ಬೈಜಿ ಎನ್ನ ಪಪ್ಪ ಅವರ ಪ್ಯಾರಲೈಸಿಸ್ ಆದು ಅವರು ಅವರ ಬರಿಕ್ ಪೋನಗೊಂತೆ ಒಂಚೂರು ಅಂಚಿಂಚಾಂಡು ಕೊಂಚ ಅಣ್ಣಗೊಂಜಿ ಹುಷಾರಿದ್ದಂದೆ ಪ್ರಾಣಗ ಅಣ್ಣಗೊಂಜಿ ಭಾರಿ ಮಲ್ಲ ಒಂಜಿ ಡಿಸೀಸ್ ಬರ್ತೀನಿ ಇಡೀ ಏತೋ ಕೋಟಿ ಜನಕ್ಲೆಡ್ ಬರೋದು ಒಂಜಿ ಡಿಸೀಸ್ ತರಬೇಟ್ಲಾಕದ್ದು ಬೊಕ್ಕ ಒಂದು ಹೋ ಮಲ್ತೀನಿ ಸ್ಕಲ್ ಓಪನ್ ಮಲ್ತದ್ದು ಆಪರೇಷನ್ ಮಾಡ್ತೀನಿ ಭಾರಿ ಪಿಳ್ಳೈ ಬಂದೊಂಜಿ ಚೆನ್ನೈದ ಸರ್ಜನ್ ಬರ್ತದೆ ಮಲ್ತೀನಿ ಅವಾಗ ನಾನು ಕಾಲೇಜ್ ಇಡ್ಲೆ ಡಿಗ್ರಿ ಇಡ್ಲೆ ಭಾರಿ ಮಲ್ಲ ಬಂಗದ ಜನಕ್ಕಲ್ಲ ಅಪ್ಪಗ ಮಾತ್ರ ಅಂದರೆ ಡ್ರೆಸ್ ಏನು ಒಟ್ಟರ ಇತ್ತಾನೆ ಐದು ಪಕ್ಕ ಡ್ರೆಸ್ಸಿಂಗ್ ನಮಿತ್ತು ಮಸ್ತ್ ಗಮನ ಕೊರಪೆ ಡ್ರೆಸ್ ಉಗುರು ಹೋಲು ಅಂತೇಳಿ ಅವೇನು ಅವನಿ ದಾದನ ಒಂಜಿ ದುಮ್ಮುಡು ದಿಂಚಲ್ಲ ಡ್ರೆಸ್ ಭಾರಿ ಮಲ್ಲ ಡ್ರೆಸ್ಲ ಮುಂದೆ ತೂಣ ಏತು ಒಂಜಿ ಅಂದಾಜು ಕಾರ್ಯಕ್ರಮದು ಪೇರು ಹೊರಪಾಡ ಡ್ರೆಸ್ ಹೆಂಗ್ ರಿಪೀಟ್ ಮಂತಿದಿನೇ ಬಾರಿ ಕಮ್ಮಿ ದೂತಿನ ಡ್ರೆಸ್ ಅವು ಬನ್ನಾಗ ಒಂಜಿ ಅಂಗಿ ಪಾಡ್ಯಂಡ ಅವು ಕೊಡೊಂಜಿ ಆಯ್ತ ಟರ್ನ್ ಬನ್ನಾಗ ಒಂಜಿ 2-3 ತಿಂಗಳು ಹಾಕೊಂಡು ಅಂಚ 3 ತಿಂಗಳು 2-3 ತಿಂಗಳು ಹಾಕೊಂಡವ್ರ ಹೊರ ಮೇಳು ದಿಕ್ಕ ನಾವೇನೇ ಮಾಡೋದು ಅಂಚ ಒಂದು ಅಂದಾಜು 100 ಸೆಟ್ ಇಡ್ದು ಜಾಸ್ತಿ 2-3 ಕಾಪಾಟ್ರು ಎಸ್ ಇತ್ತೆ ಅರ್ಜುನ ವಿಷಯ ಒಂಜಿ ವರ್ಕ ಬಂದದ್ದು ಫಸ್ಟ್ ಬತ್ತದ 2 ಪನ್ಪೇರದು ಪಪ್ಪ ಯಾನೊಂಜಿ ಸಿನಿಮಾ ನಿರ್ದೇಶನ ಮನ್ಪುಗ ಅಂತ ಅವು ನಿಖಿಲ್ ಎಂಚ ಚರ್ಚೆ ಮಂತಾರ 2 ಜನ ಇತ್ತು ಅಬತರ ಪನ್ಪುನಂಚಿನ ಫಸ್ಟ್ ಸಿನಿಮಾ ಆ ಚರ್ಚೆ ಫಸ್ಟ್ ಅಬತರ ಮಲ್ಪನಾಗ ಸ್ಕ್ರೀನ್ ಪ್ಲೇ ಆನ್ ಮಲ್ಪನಾಗ ಕೆಲವು ಸಜೆಷನ್ ಕೊರೊಂದಿತ್ತೆ ಅವು ಹೆಂಗೆ ಕರೆಕ್ಟ್ ಅಂದ ಒಂದಿತ್ತು ಅವಾಗ ಎನ್ನ ಬೈಡ್ದೆ ಬರ್ತಾವೆ ನಾವು ಈ ಮಲ್ಪು ನಿರ್ದೇಶನ ಈ ಮಲ್ಪು ಐಡಿಯಾ ಬೈತೀನಿ ಕೆಡ್ಡೆ ಯಾನೇ ಪನ್ನೆ ಆಡ ಬಿಡಿಸಿ ರೆಡಿ ಏಜಿ ಈ ಮಲ್ಪು ಯಾನಿಲ್ಲ ತೊಟ್ಟಗುಲ್ಲೆ ಸ್ಕ್ರೀನ್ ಪ್ಲೇ ಎಂಕಲು ಸ್ಕ್ರೀನ್ ಪ್ಲೇ ಬರೋಣಾಗನೇ ಶಾರ್ಟ್ ಡಿವೈಡ್ ಮಾಡ್ತದಪ್ಪ ಶಾರ್ಟ್ ಇಂಥದೆಪ್ಪಡು ಇಂಥದೆಪ್ಪಡು ಫ್ರೇಮ್ ಅವು ಒಂದು ಲೆನ್ಸ್ ಗಿನ್ಸ್ ಪೂರ ಹಂಗೆ ಸುರಕ್ಕೆ ಪಾತಿರ್ದಪ್ಪ ಏತು ಶಾರ್ಟ್ಸ್ ಬರ್ಕೊಂಡ ಸೀನ್ ಯಾಂಬರೇನ ಅವು ಒಂಜಿ ಆಗ ಅವು ದುಂಬೆ ಉಂಟು ಸೆನ್ಸ್ ಟೆಕ್ನಿಕಲಿ ಈಸ್ ವೆರಿ ಸ್ಟ್ರಾಂಗ್ ಅರ್ಜುನ್ ಲೈಕ್ PL ರವಿ ಎಂಕಲ್ನ ರವಿ ಸರ್ ಎಂಕ್ಲ ಕ್ಯಾಮರಾಮ್ಯಾನ್ ಇತ್ತಿರತ್ತೆ ಎಂಕ್ಲ ಭಾರಿ ಕ್ಲೋಸ್ PL ರವಿ ಆರ್ ಬಕ್ಕ ರಡ್ ಸಟ್ ಇಲ್ಲೆಪ್ಪನಾಗ ಆರ್ ಬೇತೆ ಬಿಚ್ಚಾಡಿತ್ತೇರಿ ಇಜಿನ ಆರೆ ಕಂಟಿನ್ಯೂ ಇರ್ತದೆ ಇತ್ತೆಲ್ಲ ಅರೆ ಮರ್ಲೆಪ್ಪನಾಗ ಆರ್ ಬೇತೆ ಬಿಚ್ಚಾಡು ಒಂಜಿ ಬಕ್ಕಂತೆ ಬಜೆಟ್ದಲ್ಲಂತೆ ಜಾಸ್ತಿ ಆಪಿಲೆ ಕಾಣಂಗ್ಲಿಗೆ ಅಂಚಾರು ಮಿಸ್ ಆಯ್ನಿ ಇಜಿನ ಆರಾಂಡ ಇಂಚು ಪಂದ್ ಕೊರಂತೇರು ಎನ್ನ ಕ್ಯಾಮರಾಮ್ಯಾನ್ ಆರಿ ಆಪಲ್ಲ ಚಂಡಿಗೋರಿಗೆ ಬರ್ಸೋಗು ಆರೆ ಕ್ಯಾಮರಾಮ್ಯಾನ್ ಅರ್ಜುನ್ ದಾದ ಮಲ್ತೆ ಯಾನು ಏನೋ ಸೀನ್ ಪನ್ನಂತ ಹೆಂಗೆ ಇಂಚಬಡ್ರವೇಣ ಈ ಶಾರ್ಟ್ ಇಂಚಬೋಡು ಈ ಶಾರ್ಟ್ ಇಂಚಬೋಡು ಒಕ್ಕ ಇತ್ತು ಎಕ್ಸ್ಟ್ರಾ ಶಾರ್ಟ್ ದಿಪ್ಲೆ ಬೋಡಾಕೊಂಡು ನಂಗೆ ಯಾನು ಅಂಚ ಬಂದಿತ್ತೆ ಸೀನ್ ಬನ್ನಂತೆ ಸೀನ್ದ ಆ್ಯಕ್ಷನ್ ಬರುವಂತೆ ಸೀನ್ದ ಆ್ಯಕ್ಟಿಂಗ್ ಬರುವಂತೆ ಆ್ಯಕ್ಟಿಂಗ್ ಎಕ್ಸ್ಪ್ರೆಷನ್ ಬರುವಂತೆ ಅರ್ಜುನ್ ದಾದ ಮಲ್ತ ತಗೊಂಡ ಬಿಹೈಂಡ್ ದ ಕ್ಯಾಮರಾ ಇತ್ತೆ ಪೂರ ವರ್ಕ್ ಅರ್ಜುನ ಒಂದು ದಾಯ್ದೀನಿ ಒಂದು ವೈಕು ದೀಪಿನಿ ಟೆಲಿ ಬಂಡದಾದ ಒಕ್ಕಂದು ಎಂಚ ಈ ಲೆನ್ಸು 18 ಮಾವು 18 19 ಒಂದು ಪೂರಕ್ಕೇನು ಆ್ಯಡ ಆಸಕ್ತಿ ಆರು ಬರೋಂತೇರು ಅರ್ಜುನ್ ಒಂದು ಫ್ರೇಮ್ದಲ್ಲಿ ಎಂದು ಇಂಚ ಕಲ್ತು ಅಂತೀರು ಅವಾಗನೇ ಟೆಕ್ನಿಕಲ್ ಇತ್ತೆ ಒಂಜಿ ಸೀನ್ ಪಂಡಿಕೊಟ್ಟೆ ನೀನು ಇಂಚದಿಯೋಡು ಅನ್ಪೇ ಅಂಚ ಬೊಕ್ಕ ಈ ಮಲ್ಪುಂದಾಂಡು ಅಂಚ ಡಿಸಿಷನ್ ಗೆತಾನೆ ಬೊಕ್ಕ ಇಂಜಿನಿಯರಿಂಗ್ ಪೋಪಿನೇ ಸೈಂಟ್ ಜೋಸೆಫ್ ಗೆ ಸೀಟಾರ್ ಇತ್ತು ಇಂಜಿನಿಯರಿಂಗ್ ಅಲ್ಪ ಹಾಗೆ ಸಿನಿಮಾದ ಭಯಂಕರ ಇಂಟ್ರೆಸ್ಟ್ ಆಗಿ ಸಿನಿಮಾ ಆಯನಾತಿಗೆ ದೋಸ್ತನಗಳು ಪನಂತೆ ಇಂಜಿನಿಯರಿಂಗ್ ಮಲ್ತದ ನಾನು ಯಾನು ಓಲು ಬೇಲೆ ಹೋದು ಮಾರೆ ಎಲ್ಲ ಟ್ಯಾಲೆಂಟ್ ಉಂಟು ಅಂತ ಪನ್ಪುನಿ ಎಂಚ ಡ್ಯಾರಿಡ ಅಂದು ಪನಂತೆ ಐದು ಬೊಕ್ಕ ಸೈಂಟ್ ಜೋಸೆಫ್ಗೂ ಫಾದರ್ ಅವಳು ಸೀಟ್ ಅಂತೂ ಗ್ಯಾರಂಟಿ ಆಗಿ ಯಾವಾಗ ಕರ್ಕೊಂಡು ಬರ್ತಿದ್ದು ಕೇಂಡಿರಾರು ಅಂಚನಗ ಮೂಲ ಬಂಡಲ್ ಅರ್ಜುನ್ಗೆ ಇಂಜಿನಿಯರಿಂಗ್ ಮಲ್ಪೇರೆ ಮನಸ್ಸಿಗೆ ಬಗ ಇಂಜಿನಿಯರಿಂಗ್ ಅಪ್ಪೇಟ ಪೋದು MBA ಮಲ್ಪೆಗೆ ಬೊಕ್ಕಾಗಿ ಸಿನಿಮಾ ಕೊಡುಗೆ ಸಿನಿಮಾ ಹೀರೋ ಅಡುಗೆ ಮಲ್ಲೆ ಮಲ್ಪಡ್ ಬಣ್ಣೆ ಇಂಜಿನಿಯರಿಂಗ್ ಮಲ್ಪೇರೆ ಭಾರಿ ಆಸೆ ಇತ್ತು ವಿದ್ಯೆ ಒಂಜಿ ಬೋರ್ಡು ಯಾರು MBA ಮಲ್ಪೆ ಹಿಂಗೆ ಕೂಡಲೇ ಬೋಲಿ ಕ್ಯಾಂಪಸ್ ಸೆಲೆಕ್ಷನ್ ಆದಿಲ್ಲ MBA ಆಗಿ ಕೂಡಲೇ ಆಗಿ ಓಡಿಗೆ ಪುನಃ ಕೆಲಸ MBA ಸೆಕೆಂಡ್ ಆಯ್ನಾಗ ಆಗಿ ಕೊರ್ದು ಇದೇ ಹೋಯ್ತೀನಿ ಕ್ಯಾಂಪಸ್ ಸೆಲೆಕ್ಷನ್
ఆయన ಒಂದು ಪುರ ವೇ ಆಫ್ ಟಾಕಿಂಗ್ ಬೊಕ್ಕ ಒಂದು ಪುರ ಭಾರಿ ಹುಷಾರಾಯಿ ಇಲ್ಲಿಡೆ ఆయన ನಾಲೆಜ್ ಬೊಕ್ಕ ಒಂಜಿ ಧೈರ್ಯ 10 ಜನ ಎದುರು ಉಂಟು ಪಾತೇರ್ನ ಕಾಲೇಜ್ ರೈಟ್ ಅಪುರ ఆయన ಧೈರ್ಯ ತೂದು ಐ ಸಿಲೆಕ್ಟ್ ಆಗಿ ಕೆಲಸ ಇತ್ತು ಪಂಡ ನಾನು ಕೆಲಸ ಹೋಗೊಂಡ ಏನು ಅಂದು ಪೋಪುಂಡು ಓ ಟ್ಯಾಲೆಂಟ್ ಪೋಪುಂಡು ವೇಸ್ಟ್ ಆಪುಂಡು ತೆಲಿಕೆದ ಬಳ್ಳಿ ಮಲ್ಪನ ಟೈಮ್ ಹೀರೋ ಸೆಕೆಂಡ್ ಹಾಫ್ ಬೊಕ್ಕ ಬರೆಯರೆ ఒక జియో మతొంದು మల్పండే ಇತ್ತೆ ಕಾಲೇಜ್ ಎಕ್ಸಾಮ್ ಆಯ್ ತೆಲಿಕೆದ ಬಳ್ಳಿ ರಿಲೀಸ್ ಆನಾಗ ಯೂನಿವರ್ಸಿಟಿ ಆಗಿ ಎಕ್ಸಾಮ್ ಹೋಯ್ತಾನ ಅಲ್ತದ್ದು ಸೀದಾ ಬೈದೀನಿ ಕ್ಲಿಯರ್ ಹೆಂಚ ಆತನ ಪೂಡಿ ಬಡಿದು ಅಂಚ ಬಕ್ಕ ಹೀರೋ ಅದು ಬಟ್ ಅವಕಾಶ ತಿಕ್ಕೆ ಜಾಗ ಅವಕಾಶ ಕನ್ನಡ ಒಂಜಿ ಬ್ರೇಕ್ ತೆಗೆದು ನಂಡ ఆయన ಪರ್ಸನಾಲಿಟಿ ಒಬ್ಬರ ತಮಿಳ್ ಟೈಪ್ ತಮಿಳ್ ತೆಲುಗು ಲೈಟ್ ಪರ್ಸನಾಲಿಟಿ ಫೇಸ್ ಬೊಕ್ಕ ಫೈಟ್ಸ್ ಪೂರ ಅವು ಚೀತಾ ಹೆಜ್ಜೆ ಶೆಟ್ರ್ ಬಾಂಬೆಡ್ ಅಂದ 6 ಕಲ್ಪದಿನ 6 ಅಪಗಾನೆ ಬಂದಿತ್ತೆ ಕುಡ್ಲದಾರೆ ಅದು ಕುಡ್ಲದಾರ ಹೆಜ್ಜೆ ಶೆಣ್ಣೆ ರಿತಿಕ್ ರೋಷನ್ಗೆ ಸಲ್ಮಾನ್ ಖಾನ್ ಶಾರುಖ್ ಖಾನ್ಗೆ ಪೂರ ಅರೆ ಅರ್ಜುನ್ ಕ್ಲಾರಿ 6 ಅಪಗಾನೆ ಬಂದಿತ್ತೇರು ಫಸ್ಟ್ ರೆಡ್ ಕ್ಲಾಸ್ ಡೇ ಬಂದಿತ್ತೇರು ದೇವದಾಸ ನಾವು ಬುಡಚಿ ಭಾರಿ ಟ್ಯಾಲೆಂಟೆಡ್ ಆತ ಫಾಸ್ಟ್ ಇಯರ್ಲ ಫ್ಲಿಪ್ ಹಾಕುಜೇರು ಆತಂದು ఆయన ಪರ್ಫೆಕ್ಟ್ ಉಂಡು ಲುಕ್ಕು ಒಂದು ಪುರ ಕಲ್ಪೋಡು ನಿಜ ಆಗಿ ಅವು ದೈವದತ್ವ ಅದು ಬೈದನು ಬಂತೆ 6 ಬಂತೆ ಅಂಚೆ ಪಕ್ಕ ತೂನಾಗ ಫೈಟ್ಸ್ ತೂನಾಗ ಎಂಕ್ಲ ಅಂದಂಜಾಂಡು ಅವು ಕರೆಕ್ಟ್ ಟೈಮಿಂಗ್ ಅವು ಭಾರಿ ಈಸಿ ಇದ್ದವು ಫೈಟ್ಸ್ದ ಟೈಮಿಂಗ್ ಉಂಡು ಅದೇ ಒಂಚೂರು ತತ್ತನ ಮುಸುಂಡು ಬರು ಅಂದ ಅವು ರಿಸ್ಕ್ ಇಲ್ಲ ಅಂದ ರಿಸ್ಕ್ ಅವು ಜಬರ್ದಸ್ತ್ ಶಂಕರೋಡು 13-14 ದಿನ ನಾನ್ ಸ್ಟಾಪ್ ಫೈಟ್ ಮಲ್ತದ ಮತಿ ತತ್ತದು ಬೂರ್ದು ಅಂದಪ್ಪ ದೊಂಬುಡು ಅಪರ ಈ ರೋಪ್ದದೆ ರೋಪುಡು ಪಲ್ಟಿ ಹಾಕೊಡು ಲ್ಯಾಂಡಿಂಗ್ ಹೊರ ಲ್ಯಾಂಡಿಂಗ್ ಆಯ್ಜಿನ ಕೂಡ ಹಾಕೊಡು ಫೈಟ್ಸ್ ಸುಲಭ ಬಚ್ಚಿ ಬೊಕ್ಕ ಮಾಸ್ ಮಾದ ಎಂಕಲ್ನ ಪರ್ಮನೆಂಟ್ ಆರೆ ಅರ್ಜುನ್ ಬಂಡ ಅಂಡಾರೆ ಈಗ ಅರ್ಜುನ್ ಭಾರಿ ಬಾಲ್ಯದ ಲೆಕ್ಕ ಕಲ್ಪನೆ ಪೂರ ಸಿನಿಮಾ ಮಾಸೆ ಮಾಸೆ ಮಾತ ಅದು ಒಂಜಿ ಚೂರು ಫಿಲ್ಮ್ ಅಣ್ಣ ಸಾಯಿ ಕೊಡ್ಲೆ ಅಣ್ಣ ಯಾಕಂದಿಲ್ಲ ಅಣ್ಣ ಚೆನ್ನಾಗಿ ಮಾಡೋಣ ಅಂಜು 6 ಭಾರಿ ಬೊಳ್ಳಿ ಮೂವೀಸ್ ಬಂಡಾರೆ ಈಗ ಅರೆ ಚಂಡೀಗಢ ಅವಾರ್ಡ್ ಒಂದು ಬತ್ತನ ಆ್ಯಕ್ಷನ್ ಮಾಸ್ಟರ್ ಆಯ್ತು ಆ್ಯಕ್ಷನ್ ಅಂಚ ಒಂಜಿ ಸಿನಿಮಾಗೆ ಅಂಚ ಬತ್ತಿನ ಎಸ್ ಇತ್ತೆ ಕಾಪಿಕಾಡ್ ಮಾಸ್ಟರ್ ಅಜ್ಜೇರ್ನ ಒಂಜಿ ಸ್ಥಾನಲ್ಲ ಅಲಂಕರಿಸಿದ್ದಾರೆ ಪುಳ್ಳಿ ಬೈದಲ್ ಎಂಕೊಂಜಿ ಮಸ್ತ್ ಖುಷಿಯಿಂದ ಬಂದಾಗ ಬಾಲ್ಯದ ಒಂಜಿ ಆತು ವಿಡಿಯೋಲ್ ಎಂತುಯೆ ಒಂಜಿ ಸಂಸ್ಕಾರ ಅಪ್ಪೆ ಪೂಜೆ ಮನ್ಪುನಾಗ ಅಮ್ಮಿಯರ್ ಪೂಜೆ ಮನ್ಪುನಾಗ ಗಂಟೆ ಬೊಟ್ಟು ನಾವಾಡು ಅತನ ಉಂತುದು ಕೈ ಮುಗ್ಗಿ ನಾವಾಡು ಅತನ ಬಾಯಿರ್ದು ಒಂಜಿ ದೇವರ್ನ ನಾಮ ಪದ್ಯಲು ಬರ್ಪಿನ ಎಂಚ ಮಾಸ್ಟ್ರೆ 3 ವರ್ಷದ ಬಾಲ ಎಂಕ ಆಶ್ಚರ್ಯ ಅಲ್ಲ ನಿತ್ಯ ಇಲ್ಲಾಗ ಬನ್ನಾಗಲ್ಲ ಸೇಮ್ ಎಮೋಣಿ ಸಚಿನ್ ಒಂಜಿ ವಿಡಿಯೋ ತುನಾಗಲ್ಲ ಇಟ್ಲ ಶಾರ ಹೇ ಶಾರದೆ ಬಂದು ಪದ್ಯ ಬಂದು ಲಿರಿಕ್ಸ್ ನೆನಪು ದೀವಡ ಬಾಲೆಗೆ ಎಂಚ ಬತ್ತನ ಸಂಸ್ಕಾರ ಒಂಜಿ ಏತ ಒಂಜಿ 15 ಸಾಂಗ್ ಲಿರಿಕ್ ಅಲ್ಲಿಗೆ ಬಾಯ್ ಬಟ್ಟೊಂಡಿತ್ತೆ ಕಲ್ಪದತ್ ಅವಿಕಾಗ ಅವು ಕಾವ್ಯ ರಾತ್ರಿ ಜಿಪ್ಪನಾಗ ಪನ್ಪುನು ಪದ್ಯ ಭಜನೆ ಕೃಷ್ಣನ ಪದ್ಯ ಗಣಪತಿನ ಒಕ್ಕ ದೇವರನ ದೇವಿನ ಪದ್ಯಗಳು ಅವು ಅಲ್ಲಿ ಜೊತೆ ಒಂದು ಕೇಳು ಮನದನ್ನೇ ಇನ್ನು ರಿಪೀಟ್ ಮಲ್ಪಲ್ಲ ರಪ್ಪ ಅಂದು ಪನ್ನೊಂದಿಚ್ಚಿ ಕಾವ್ಯ ಪನೊಂದು ಪೋನಗಾನೆ ಒಟ್ಟಿಗೆ ಪನೊಂದು ಹೋಪಲ್ಲ ಅವು ಟ್ಯಾಲೆಂಟ್ ಅವು ಬೈದನು ಅವ್ರು ಪಣ್ಣಗ ಎಂಡೆಲ್ಲ ಟ್ಯಾಲೆಂಟ್ ಉಂಡು ಅರ್ಜುಂಡೆಲ್ಲ ಟ್ಯಾಲೆಂಟ್ ಉಂಡು ಬೊಕ್ಕ ಕಾವ್ಯಲ ಆಲ್ ಎಡ್ಡೆ ಟ್ಯಾಲೆಂಟೆಡ್ ಶಿ ಈಸ್ ಎ ವೆರಿ ಗುಡ್ ಡಾನ್ಸರ್ ಅಲ್ಲ ಕಾವ್ಯ ಅರೆ ಮರ್ಲೆ ಬೊಕ್ಕ ಶಿ ಈಸ್ ವೆರಿ ಗುಡ್ ಡ್ಯಾನ್ಸರ್ ಪರ್ಫೆಕ್ಟ್ ಡ್ಯಾನ್ಸರ್ ಬಂತಾರೆ ಅದು ಅಂಚ ಟ್ಯಾಲೆಂಟ್ ಬೊಕ್ಕ ಈ ಹಿಂದೂಪುರ ಅಂತೆ ಮಾನವ ಇದನ್ನ ಅಲ್ಲಿಗೆ ಶಮ್ಮಿನಪುರ ಅವು ಆ್ಯಟಿಟ್ಯೂಡು ದೊಡ್ಡನ ಅಲ್ಲ ಆ್ಯಟಿಟ್ಯೂಡು ಪಾತಿರ್ನ ರಪ್ಪ ಕೋಪ ಅರ್ಪಿನ ಒಂತೆ ಆ್ಯಟಿಟ್ಯೂಡು ನಮಗೆ ರಪ್ಪ ಗೊತ್ತಾಗ ಅಂದು ಪಕ್ಕ ಅಲ್ಲಿಗೆ ಮಾತಿರಲ್ಲ ಇಡೀ ಇಲ್ಲು ರಡ್ಡು ಇಲ್ಲು ಅಲೆಗೆ ಒಂಜಿ ಕೊಬ್ಬೆ ಬೈಲು ಬೊಕ್ಕ ಒಂಜಿ ದೇರೆ ಬೈಲು ಕಾವ್ಯನಕಲ್ನ ಅಲ್ಪದ ಇಲ್ಲು ಅವು ಒಂಜಿಲ್ಲು ಅವು ಇತ್ತ ಒಡೆ ಬಪ್ಪಿನ ಅಲ್ಲಿಗೆ ಇತ್ತ ರಿಕ್ಷಾ ಬಪ್ಪಿನಿ ಕೊಬ್ಬೆ ಬೈಲು ಬಂಡ ಕೊಡಿಯಲ್ ಬೈಲು ಕೊಬ್ಬೆ ಬೈಲು ಕೊಬ್ಬೆ ಬೈಲು ಇತ್ತ ಒಡೆ ಬಿದ್ದಾಟ್ನಿ ದೇರೆ ಬೈಲು ಒಂಜಿ ವೇಳೆ ಕಾರ್ ಬಿನ್ ಇಜ್ಜಿ ನಾನು ರಿಕ್ಷಾ ಪೋನಾಗ ಆಲೆ ಬನ್ನಿ ಮಮ್ಮ ಇರ್ಪನ್ వచ్చి ಯಾನೆ ಪನ್ಪೆ ದೇರೆ ಬೈಲ್ ಅವು ಕ್ವಶನ್ ರಿಕ್ಷಾದಾರಡಕ್ಕೇನು ದೇರೆ ಬೈಲ್ ಹಾಂ ಅವು పోయింది ಅಂಚೆ ಅವಳಿಗೆ ಕೊಬ್ಬೆ ಬೈಲ್
ಅಂಚೆ ಅಲ್ಲ ಇದು ನೆನಪು ಶಕ್ತಿ ಪಕ್ಕ ಟ್ಯಾಲೆಂಟ್ ಪೂರವಾಯ್ತು ಸಿಂಗಿಂಗ್ ಅಲೆಗಿತ್ತೆ ಗಂಧಗಾಳಿ ಹಾರ್ಮೋನಿ ಬಂತು ಪನ್ಪಲ್ಜಿ ಆ ಸ್ಕೇಲ್ಡ್ ಪನ್ಪಲ್ ಬಂಡ ಅವೇ ಸ್ಕೇಲ್ಡ್ ಪನ್ಪಲ್ ಇತ್ತೆ ಡಿಡಿಕ್ಕ ಅಲ್ಲಿ ಇನ್ನತ್ತು ಅವು ರಡ್ಡು ವರ್ಷ ಆಜಿ ತಿಂಗಳು ಪುನಗನೆ ಆ ಫುಲ್ ಪದ್ಯ ಬರೋಂತಲ್ಲ ಅದು ಅಂದೆ ಓಡಿ ಕ್ಲೀನ್ ಬಣ್ಣಂತಲ್ಲ ಎಲ್ಲಿಡು ಆಲ ಪಕ್ಕ 6 ಮಂತ್ ಒಂದು ವಿಡಿಯೋ ಉಂಡು ಆಜಿ ತಿಂಗಳದ ಬಾಲಿ ಜೈದಾಲ್ ಯಾನು ಇಂಚ ಬನ್ನಿ ಕಿನ್ನಿ ಬಲ್ಲೆ ಬನ್ನಿ ಅಲ್ಲಿ ಆಶ್ಚರ್ಯ ಮನ ಕನ್ಸುತ್ತೊಂದು ಆಜಿ ತಿಂಗಳ ಕುಡೊಂಜಿ ಬನ್ನಿ ಕಿನ್ನಿ ಬಲ್ಲೆ ಉಂಡು ವಿಡಿಯೋ ಉಂಡು ಎಲ್ಲಿಯ ಬಾಲೆ ಅಲ್ಲಿಗೆ ಎಲ್ಲಿ ಬಂಡ ಒಂಜಿ 6-7 ಮಂತ್ ಅದನ್ನ ಜೈದಿನ ಅರ್ಜುನ್ ಪೋಯಿನ್ ಓ ಡಾಡ ಬುಡ್ದು ಪೋಯಿನ ಬಣ್ಣ ಒಂಜಿ ಆ ಒಂಜಿ ಎಕ್ಸ್ಪ್ರೆಷನ್ ಕೊಡ್ತಲ್ಲ ವಿಡಿಯೋ ಉಂಡು ತೂಲಿ ಅಂಚ ಅಲ್ಲ ಬೈತೀನಿ ಅಂಚ ಆತಿಲ್ಲೇ ಬಾಲ್ಯದ ಬೈತೀನಿ ಪಂಡ ಅಮ್ಮೇರು ಪೋಯಿರಿ ಬಿಡ್ದು ಭಯಂಕರ ಶಾರ್ಪ್ ಹೊರಪಂಡ ಗ್ರಹಿಸುವಿಕೆ ಅಂತ ಭಯಂಕರ ಸ್ಪಾಟ್ ಟಚ್ ಅಲ್ಲೇನು ಪೂರ ನೆಕ್ಕಲ ಟ್ರೈ ಮಲ್ಪೇನು ಸಂಗೀತಗಂತೂ ಪಾಡುವೆ ಖಂಡಿತ ಕುಲೊಂದು ಭರತನಾಟ್ಯ ತೂಪಿನಿತ್ತೆ ಭರತನಾಟ್ಯ ಪಾಟ್ಲೇನು ಕೋಡೆ ಇಡೀ ದಿನ ಭರತನಾಟ್ಯನೇ ತುಯಿನಿ ಅವು ಪಾಡ್ಲೇನು ಆರ್ಟ್ ಭಯಂಕರ ಇಂಟ್ರೆಸ್ಟ್ ಅದು ಅಲ್ಲ ಜಾತಕ ಮಲ್ಲ ಜಾಸ್ತಿ ಬೈದಿನಿ ಮಲ್ಲ ಅಜ್ಜಿನ ಏತು ಎಂಜಾಯ್ ಮಂತೊಂದುಲ್ಲ ಅಯ್ಯೋ ಇತ್ತೆ ಆಲ್ ಮುಲುಪನಾಗ ಅಲ್ಲನೇ ಟೈಮ್ ಪಾಸ್ ಅವು ಮುಲ್ತುರ್ದು ಅಡೆ ಬಂಡು ಮೂಲು ಓಕೆಲಿ ಜನಲೆಗೆ ಆಗ್ಬಿಡು ಕಿನ್ನಿ ಮಾತೆಲ್ಲ ಕಿನ್ನಿ ಲೆಕ್ಕ ಅವಿಕಾ ಕಿನ್ನಿ ಲೆಕ್ಕ ಎಸ್ ಪುಳ್ಳಿನ ಬಗ್ಗೆ ಎಲ್ಲ ಪಂಡರು ಮಲ್ಟಿ ಟ್ಯಾಲೆಂಟೆಡ್ ಮುರಣಿ ಯಾರ ಒಂಜಿ ಇಂಕ್ಲು ಒಣಸುವಯ ಯಾರು ಆಂಬಿತ್ತ ಟೇಬಲ್ ಪಂಡ ಬೇಬಿ ಶಾಮಿಲ್ ಜಸ್ಟ್ ಲೈಕ್ ಬೇಬಿ ಶಾಮಿಲ್ ಇದು ಅಕ್ಲಕ್ಲು ಪಾತಿರ್ನು ಅಲ್ಲಿ ಬೇಬಿ ಶಾಮಿಲ್ ಲೆಕ್ಕಲ್ಲಲ್ಲ ಈತು ಪಾತೇರಿಯ ಎಂಕು ರಂಗಭೂಮಿದ ಬಗ್ಗೆ ಎರಡೊಂದು ಕ್ವಶನ್ಗೆ ನೋಡೊಂದು ಈತೆ ಒವೇ ಒಂಜಿ ರಂಗಡ್ ನಮ್ಮ ಬೇಲೆ ಮನ್ಪುನಾಗ ನಮ್ಮ ಸುತ್ತಮುತ್ತಲು ಪುನಃ ಬೇತೆ ಭಾಷೆದ ರಂಗಭೂಮಿದ ಅಕುಲ್ ದಾದ ಮಂತೊಂದುಲ್ಲೇರು ಅಕುಲ್ ದಾದ ಕನವೊಂದುಲ್ಲೇರು ಬಂದು ನಮ್ಮೊಂಜಿ ಗಮನ ಹರಿಸುವುದೇ ಬಣ್ಣ ನಮ್ಮಡೆಗವೇನು ಕನವಲ್ಲಿ ಆಗ್ಬಂಡದ ಈತ ತುಳು ರಂಗಭೂಮಿದ ವಿಚಾರ ತೂನಾಗ ಮೂಲು ಇಜ್ಜಂದಿನಂಚಿನ ವಿಷಯ ನನ್ನ ಬರೋಡಾಯಿನ ವಿಷಯ ಈ ಋತುವಿನಂಚ ಬೇತೆ ಲ್ಯಾಂಗ್ವೇಜ್ ಇಡು ದಾದ ಉಂಡು ಸ್ಪೆಷಲ್ ನಾನು ತೂಬಿನಿ ಕೆಲವು ಮರಾಠಿ ಡ್ರಾಮಾ ಬಾಂಬೆ ಬಂಡ ಎಂಕ್ಲ ಟೈಮ್ ಮರಾಠಿ ಡ್ರಾಮಾ ಕೊಂಡು ಅಪ್ಪಗ ತೂಮಿತ್ತು ಎಂಗ್ಲು ಬಟ್ ಅವು ಡ್ರಾಮಾ ವೆರಿ ನ್ಯಾಚುರಲ್ ಪಂಡ ಇನ್ನ ಸೆಟ್ಟಿಂಗಿಗೆ 15 ಲಕ್ಷ ಖರ್ಚು ಮಲ್ಪೇರು ಖಾಲಿ ಸೆಟ್ಟಿಂಗ್ ಬಂಡ ಇರಾಗಿತ್ತು ಹಾಲ್ದ ಸೆಟ್ಟಿಂಗ್ ಬಂಡ ಅವು ಹಾಲ್ ಇರೇಗ ಐನು ಅವು ಸ್ಟೇಜಿಂದ ಪನರ್ ಇರೇಗ ಸ್ಯಾನ್ಸೈಜ್ ಬಕ್ಕ ಒಂಜಿ ಮೈಕ್ ತುಯಾರ್ ತಿಕ್ಕುಜಿ ಇರೇಗ ಮೈಕ್ ಹೆಜ್ಜಿ ಒಂಜಿ ಕಪ್ಪೆದಲ್ಲಕ್ಕೆ ಒಂಜಿ ಮೈಕ್ ಎಲ್ಲಿ ಅವು ಇಡೀ ಯಾವಂಡಾಕ್ಲೆ ಉಲಾಯ್ದು ಅಟಿಲ್ ತಗೊಂಡಿದ್ದು ಪಾತೆರ್ನಲ್ಲ ಅವು ಒಯ್ಪುಂಡು ಇರೇಗಿ ಇಲ್ಲಲ್ಲಿ ಪಾತೆರ್ಲೆ ಕನೆ ಹಾಕೊಂಡು ಈ ಸಿಸ್ಟಮ್ ಪೂರ ಕನೋಡು ಲೈಟ್ ತೋಜರ್ನಿ ಲೆಕ್ಕ ಲೈಟ್ ಓಲ ತೋಜಿಸಿ ಬಟ್ ಬೂರ್ನು ಸೋರ್ಸ್ ಬೂರ್ನು ಉಲಾಯ್ದು ಅಲ್ತದ್ದು ಮುಲ್ತದ್ದು ಪೂರ ಪಿಂಕದು ಬೂರ್ನು ಒಂದು ಬಂಗಂಡು ಖರ್ಚುಂಡು ಅಂತೆ ಬೊಕ್ಕ ರಂಗವಿನ್ಯಾಸಲ ಅಂಚಿನಿ ಇರೆಗ್ ಪ್ಲಾಟ್ಫಾರ್ಮ್ ಮತ್ತು ಇನ್ನು ಒರಿಜಿನಲ್ ಇಲ್ಲದ ಪ್ಲಾಟ್ಫಾರ್ಮ್ ಎಂಚೋಪು ನೆಲ ಎಂಚೊಂಡು ಅಂಚಿನಿ ಆಮೇಲೆ ಒಂಜಿ ಟೇಬಲ್ ಬೊಕ್ಕ ಇರೆಗ್ ಪ್ರತಿ ಡ್ರಾಮಲ್ಲ ಕುಲೊಂದು ಪಾತೆರ್ನ ಎಂಕಲ್ ಲೆಕ್ಕ ಕುಲೊಂದು ಪಾತೆರ್ನ ಹೆಚ್ಚು ಅಕಲ ಮೂಮೆಂಟ್ ಡೇ ಅಂಚಿದ್ದು ಪಂಜೋ ಬತ್ತನು ಅದ ಆಶೆ ಕೆಮ್ಮ ಪಾತ್ರ ಇನ್ನದೇ ಅಲ್ಲ ಭಾಷೆ ಮೋನಿ ಅಂತ ಈತೆಗೆ ತೋಜು ನಂಗೆ ಅಂಚೆ ಪಂಡದಲ್ಲಿ ಪೋಯಲ್ಲ ಸೀದಾ ಉಲಾಯ್ ಬೋದು ಅಟಿಲ್ ತಗೊಂಡಿಟ್ಟು ಕೂಡಾಗೇನು ಅದು ಕುಮ್ಮೈತಿ ಏನೋ ಬರ್ರ ತಿಳ್ತೀರ ಈಗ ಕಾಮಿಡಿಯೋ ಒಟ್ಟ ನೈಜತೆ ಕತೆತ ಒಟ್ಟಿಗೆ ಆ ನೈಜತೆ ಅವು ಭಾರಿ ಪಡು ಬತ್ತನು ಬಾಲೆ ಬತ್ತನು ಶೂ ನಿಂಚ ರಟ್ಟಣ ಅವು ಜೋಕುಲು ಮಲ್ಪೇರು ಒಬ್ಬರು ಇರೆಗೆ ಎಂಚಿನ ಚಿತ್ರಣ ನಂಗೆ ತೋಜು ನಮ್ಮ ಇಲ್ಲದಲ್ಲ ಯಾಪೇನು ಅವೇ ನಕಲು ಕನ್ಪೇರು ಅಂಚ ಮೂಲು ಮಲ್ಪೇರೆ ಆಪು ಜಂಗ್ಲೆ ಒಂಜಿ ವೇದಿಕೆದ ಕೊರತೆ ಮೂಲು ಇರೆಗೆ ಟೌನ್ ಹಾಲ್ ಒಂದು 2-3 ಸ್ಟೇಜ್ ಓಕೆ ಒಕ್ಕ ತಿಕ್ಕೊಂಡು ನಂಗೆ ಓಲೋಲು ಎಲ್ಲೆಲ್ಲಿ ಜಗಲ್ದೆಲ್ಲ ತಿಕ್ಕೊಂಡು
ಅವ್ರು ಬರೋದು ಏನು ಹೋಲ್ ಮಾಡ್ಕೊಂಡು ಇರು ಸ್ಟೇಜ್ ಇಂಪಾರ್ಟೆಂಟ್ ಸ್ಟೇಜ್ ಸೈಜ್ ಇಲ್ಲ ಸೆಟ್ಟಿಂಗ್ ಜಾಸ್ತಿ ಖರ್ಚು ಮಾಡ್ಬಿಟ್ಟಿದೆ ಬಂಡ ಕೆಲವು ಸ್ಟೇಜ್ ಇಲ್ಲ ಎಂಕಲ್ 30 ಫೀಟ್ ಪಂದುಪ್ಪ ಅವ ಕಡೆ ಉಪ್ಪುಜಿ ಅವು 15 ಫೀಟ್ ಬತ್ತು ಉಂಟು ಭಾರಿ ಬಂಗ ಈ ಸೆಟ್ಟಿಂಗ್ ಮಾಳಿಗೆ ಗೀಳಿಗೆ ಮಲ್ತಾನೆ ಇಂಚಿನ ಸೆಟ್ಟಿಂಗಿಗೆ ತರವೆಚ್ಚನ ಅಲ್ಪಜಿ ಸಿಂಪಲ್ ಸೆಟ್ಟಿಂಗ್ ಮಲ್ಪನೆ ಯಾಪಲ ಏತ್ ಬರ್ತಗಲ್ಲ ಪೋಯ್ಲಕನೆ 15 ನಿಮಿಷ ఆయన కుల్లారాపం టక్ టక్ కుల్లారు డ్రామా స్టార్ట్ అవుతాండి ಸೆಟ್ಟಿಂಗ್ ತೋಜಿನಿ ಅಪ್ಪ ಹೊರ ಸ್ಕ್ರೀನ್ ಓಪನ್ ಆನಾಗ ಮಾತ್ರ ಸೆಟ್ಟಿಂಗ್ ತೂಪಿನ ಜನಕ್ಕೂ ಡ್ರಾಮಾದಲ್ಲ ಇನ್ವಾಲ್ವ್ ಆಗಿ ಪಕ್ಕ ಇದಕ್ಕೆ ಸೆಟ್ಟಿಂಗ್ದ ನೆನಪೇಜಿ ಮೂಜಿ ಬಾಕಿಲ್ ಮಾತ್ರ ತೂಪಿನದು ಖರ್ಚು ವೇಸ್ಟ್ ಅವು ಮಲ್ಪಡೋದು ಇಚ್ಚಿ ಖರ್ಚು ಬಕ್ಕ ವೈಭವ ಅವು ಒಂದು ಮಲ್ತದು ಐನು ಹೊರ ಮಲ್ಪಲಿ ಕಂಟಿನ್ಯೂ ಮಾಡ್ತಾರೆ ಬಂಗ ಕೆಲವು ಕಡೆಗೆ ಕೊನೆಯರ ಬಂಗ ಐನು ಕರ್ಪದ ಬಂಗ ಟ್ರಾನ್ಸ್ಪೋರ್ಟಿಂಗ್ ಬೇತೇರಿ ಕೊರಡು ಅವು ಐಕ್ ಮಾಡೋದು ಏನು ಹೆಚ್ಚು ಖರ್ಚು ಮಲ್ಪಿ ಖಾಲಿ ತರ ಖರ್ಚು ಸಬ್ಜೆಕ್ಟ್ ಕರೆಕ್ಟ್ ಇತ್ತು ಎಡ್ಡೆ ಇತ್ತಂದಂಡ ಇರೇಗಿ ಮರತ್ತೆ ಬೋಪು ಡ್ರಾಮಾ ಎಂಡನಾಗ ಇಂಚಿನ ಮಾಸ್ಟ್ರೇ ಇಂಚಿನ ಡ್ರಾಮಾ ಆತೆ ಬಿಡ್ತೀನಿ ಮುಲ್ತಾಗ್ಲಿ ಪಕ್ಕ ಬದಲಾವಣೆ ಬಂಡ ಕೆಲವು ಸರ್ತಿ ಅವಳು 4 ಜನ 5 ಜನ ನಾಟಕ ಮಾಡ್ತಾರೆ ಆತೆ 5 ಜನ ಇಡೀ ಸ್ಟೋರಿ 5 ಜನ 5 ಜನ ಒಂದು ರೂಮ್ದಲ್ಲ ಇದ್ದ ಕತೆ 2 ಗಂಟೆ ಕುಲ್ಲಾಗರಿ ಆತ ಇಂಟ್ರೆಸ್ಟ್ ಕತೆ ಗಟ್ಟಿಲ್ಲ ಒಪ್ಪು ಆತ ಇಂಟ್ರೆಸ್ಟ್ ಕುಲ್ಲಾಗರಿ ಅದು ಕೊಂಚೆ ಕಾರಿಡ್ಬೋದು ನಾಟಕ ಅಂತ ಬರ್ರೆ ಕೊಂಚೆ ಕಾರಿಡ್ಬೋದು ಅವರ ಮರಾಠಿದ ಐಡಿಯಾ ಬಂಗಾಲಿ ಮರಾಠಿ ಪುರ ಅಂಚ ಇವಾಗ ನಮ್ಮ ಲೆಕ್ಕ 25 ಜನ ಅವರ ಇಜ್ಜ ಸುಲಭ ಅಂಚಿನ ಹೊಸ ಟೆಕ್ನಿಕ್ ಕನವಲ್ಲಿ ಬೇತೆ ಟೈಪ್ ಇತ್ತು ಅಂಕಲ್ನ ಏರ್ಲ ಗ್ಯಾರಂಟಿ ಹತ್ತು ನೆಕ್ಸ್ಟ್ ಡ್ರಾಮನ್ನ ಗ್ಯಾರಂಟಿ ಹತ್ತು ಏರ್ಲ ಗ್ಯಾರಂಟಿ ಹತ್ತು ಟೈಟಲ್ಲೇ ಹಾಂ ಡೈಲಾಗ್ ಏರ್ಲ ಗ್ಯಾರಂಟಿ ಹತ್ತು ಬಂದಾಗ ಏರ್ಲ ಗ್ಯಾರಂಟಿ ಹತ್ತು ಜಗತ್ತದು ಕೆಲವರು ಏನು ನಾನು ಪರ್ಮನೆಂಟ್ ನಾನು ಐಕ್ ಒಂದು ಸ್ಪೆಷಲ್ ಒಂದು ಮಲ್ತಲ್ಲ ಒಂದು ಸೆಟ್ ಅಪ್ಪು ಐಡಿಯಾ ಕೊಡ್ತು ಐನು ಒಂಚೂರು ಸೆಟ್ ಈಸಿಯೇ ಬಟ್ ಒಂಥ ಡಿಫ್ರೆಂಟ್ ಕಥೆನೇ ಡಿಫ್ರೆಂಟ್ ಉಂಟು ಅಂತ ಎಸ್ ಇತ್ತೆ ಸೆಟ್ಟದ ಬಗ್ಗೆ ಬಂಡರ್ ಮಾಸ್ಟರ್ ಒಂಜಿ ಇತ್ತೆ ಇರು ನಿರ್ದೇಶನ ಮಂದರ್ ಬರಹ ಒಂದು ಮಂತದರ್ ಆ್ಯಕ್ಟಿಂಗ್ ಮಂದರ್ ಪೂರ ಮಂದರ್ ಒಂದು ಅತ್ತಂದೇನೆ ಇರೊಂಜಿ ಸಂಸ್ಥೆದ ದನಿ ಒಂಜಿ ಈತು ಜನ ಕಲಾವಿದರು ಐತೊಟ್ಟಿಗೆ ಒಂಜಿ ಈತ ಟೆಕ್ನಿಕಲ್ ಟೀಮ್ ಈತು ಜನನ ಒಟ್ಟಿಗೆ ಪತ್ತೊಂದು ಈತು ವರ್ಷದ ಜರ್ನಿ ನಡತು ಬತ್ತಿನ ಸಾಧಿ ಅವು ಆತ ಸುಲಭ ಇತ್ತಂದ ಬಂಗ ದೇವರು ಮಾತಲ ಕೊರ್ನೆಟ್ ಎಂಕ್ ಬಂಗ ಆತಿಚಿ ಟ್ಯಾಲೆಂಟ್ ಮಾತಲ ಕೊರ್ನೆಟ್ ಎಂಕಂತೂ ಬಂಗ ಆತಿಚಿ ಏರಿಜ್ಜಿನಲ್ಲ ಒಂಜಿ ನಾಟಕನು ಕೊನಪಿನ ಒಂಜಿ ಧೈರ್ಯ ಉಂಟು ಏರುಪ್ಪಂದೆ ಕುಲ್ಲ ನವೀನ್ ಪಡೀಲ್ ಅಪ್ಪಗ ಪಾಪ ಅಕ್ಲ ನಮ್ಮದಲ್ಲ ಒಂದು ಮಾತನಾಡ್ತು ఆయన ದೂರುಜಿ ನಮ್ಮದಲ್ಲ ಒಂಜಿ ಟೈಮ್ ಆಗ್ತದೆ ನವೀನ್ ಪೋದಾಂಡು ನವೀನ್ ಪೋನಾಗ ಅರವಿಂದ್ ಪೋಯರ್ ನೆಕ್ಸ್ಟ್ ಇಂಚಪ್ಪ ಒಂಜಿ 2 ವರ್ಷ ತುಂಬು ಬೋಜಿ ಮಗಲ ಮದ್ಮೆಂದು ರಜೆ ಬೋಡು ಯಾನು ಒರಿಯೇ ಯಾನು ಪೊರ್ಲಿಗೆ ಇದೆ ಹೇಗೆ ಹುಷಾರ್ ನಾನು ಇಯರು ಸಾಯಿಕೃಷ್ಣ ಬಂಡೆ ಸಾಯಿಕೃಷ್ಣ ಮಾಸ್ಟರ್ ಬರ್ಪೇನು ಒಳ್ಳೆ ಒಂದು ಸಾಯಿಕೃಷ್ಣನ್ ಪಾಡ್ದು ಪುಷ್ಪಕನ ವಿಮಾನ ಮಲ್ತೆ ಸೂಪರ್ ಹಿಟ್ ಡ್ರಾಮಾ ಬೋಜಿ ಬಕ್ಕಲ ಭೋಜನ ಮಗಳನ್ನ ಮದ್ವೆ ಒಂದು ಉದ್ದಕೊಂಡು ನಮಸ್ಕಾರ ಮಾಸ್ಟರ್ ಮಂತೆ ಸೂಪರ್ ಹಿಟ್ ಡ್ರಾಮಾ ಏರು ಉಲ್ಲೇರು ಇದ್ದಾರని ಗೊತ್ತಿಜ್ಜಿ ಅವ್ರು 2 ಡ್ರಾಮಲ್ಲ ಬರ್ತಂದು ಬಾಂಬೆ ಹೋಗ್ತಾನೆ ಒಂಜಿ ಟೈಮ್ ಬಾಂಬೆಗೆ ನವೀನ್ ಪಡೀಲ್ ಭೋಜರಾಜ್ ಅರವಿಂದ್ ಬೋಳಾರ್ ರಮೇಶ್ ಮಾಸ್ಟರ್ ಐದು ಬೊಕ್ಕ ಪೂರ ತಂಡ ಪೋತೀನಿ 10 ವರ್ಷದ ಬೊಕ್ಕ ಪೋಯ್ನಿ ನಾನು ಬೊಂಬೈಗೆ ನಾನು ಕೃಷ್ಣ ಬೊಕ್ಕ ಎಂಕಲ್ನ ಬಾಕಿದ ಆರ್ಟಿಸ್ಟ್ ಪೋತೀನಿ ಪುಷ್ಪಕ ವಿಮಾನ ಪತ್ತೊಂದು ಸೂಪರ್ ಹಿಟ್ ಡ್ರಾಮಾ ಪುಷ್ಪಕ ವಿಮಾನ ಬಾಂಬೆಗೆ ಏರ್ಲೇಜರ್ ನಾಟಕ ಆಪಣೊಂದು ಒಂಜಿ ಪ್ರೂವ್ ಮಲ್ತಾನೆ ಅಂಚಂದು ಅಹಂಕಾರ ಅದು ಬಂತು ನಾನು ಡ್ರಾಮಾ ಮಲ್ಪೇರ ಅವು ದೇವರು ಕೊಡ್ತೀನಿ ಒಂದು ಎಕ್ಸ್ಟ್ರಾ ಟ್ಯಾಲೆಂಟ್ ಇತ್ತಿನಿಟ್ಟು ಅವು ಆಂಡು ಇಜ್ಜಿನ ಬಾಕಿದೆ ಅಂಡ ಏರ್ಲೆಜ್ಜು ಮರ ಅಂದಾದ ಅದು ಐಕಿ ತೀರ್ನ ಆ ಟೈಟಲ್ ಸೂಟ್ ಆಪುಂಡು ಏರ್ಲ ಗ್ಯಾರಂಟಿ ಅತ್ತು ಏರ್ಲ ಏಪಲ್ ಏರ್ಲ ಯಾವು ಏರು ಉಪ್ಪೇರ್ಲ ಸಾಧ್ಯತೆ ಏರ್ಲ ಗ್ಯಾರಂಟಿ ಅತ್ತು ಅಂಚ ದನಿ ಅದು ಮಾಸ್ಟರ್ ಇರಿಗೆ ದಾದಾನ ಒಂದು ಸ್ಪೆಷಲ್ ಚಾಲೆಂಜಸ್ ಬೈದಿನ ಅಂಚಿನ ನವೀನ್ ಪಟೇಲ್ ಪೋನಾಗ ಒಂಜಿ ಸ್ವಲ್ಪ ಡ್ರಾಮಾ ಬುಕ್ ಆದಿತ್ತು ಮೂಜಿ ತಿಂಗೊಲ್ದ ಫುಲ್ ಆದಿತ್ತು ಅಪ್ಪಾಗ ಒಂಜಿ ಚಾಲೆಂಜ್ ಇತ್ತು ನಾವು ಪಾತ್ರವನ್ನು 2 ಮಲ್ಪ ಅವನು ದಾದ ಅಪ್ಪಾಗ ದೇವ್ರ ದಯವಿಟ್ಟು ನಮ್ಮ ಕಾವೇರಿ ಅವು ನವೀನ್ ಇಟ್ಟದಲ್ಲ
ಕಾಮಿಡಿ ಕ್ಯಾರೆಕ್ಟರ್ ಅತ್ತು ಬಟ್ ಆ್ಯಕ್ಷನ್ ಕಾಮಿಡಿ ಅವು ಒಂಜಿ ಅಮ್ಮೆ ಮೊನ್ನ ಚೈತ್ರನ ಅಮ್ಮೆ ಇರ್ನರು ಅಯ್ಯ ನಾನು ಅಂಚಿನ ಶೇಪ್ ಕೊಡ್ಬನ್ನ ತಿಮ್ಮ ಪಡ ಮಲ್ಪೆ ಐಕ್ದಲ್ಲ ಎಕ್ಸ್ಟ್ರಾ ಟ್ಯಾಲೆಂಟ್ದಲ್ಲ ಭಯಂಕರ ಬಿಡ್ಸಿ ಗೊತ್ತೇ ಜೋ ಪಾಸ್ ಆಗಿ ತೆಲಿಕೆದ ಬರ್ಸಲ್ಲ ಎರಡನೇ ಮಲ್ಪೆ ಒಂಜಿ ಸ್ವಾತಂತ್ರ್ಯ ಯೋಧನ ಸ್ವತಂತ್ರ ಯೋಧನ ಪ್ರಾಯದರು ಅವೆಲ್ಲ ಪಾಸ್ ಆಗಿ ಏರ್ಲಕ್ಕೆ ಏನು ಜೀರ ಇದು ಪಕ್ಕದಾಗ ಮಾತಾಡ್ತಿರುತ್ತೆ ಹೌದಾನೆ ತಾರ ಏರ್ಲ ಒಂಜಿ ಡ್ರಾಮಾ ಫೋನ್ ಆಗಿರೇಗಿ ಅಕ್ಲು ಇತ್ತೇರ್ನ ಮಾತ್ರ ಕೇಳು ಇಜ್ಜೇರು ನನಗೆ ಅವು ಡ್ರಾಮಾ ಇರೋಗಿ ಫೋನ್ ಆಗಿರೋಗಿ ಏರು ಉಳ್ಳೇರು ಇಜ್ಜೇರಂತ ಗೊತ್ತಾಗ ಅವರು ಅವನು ಪ್ರತಿಯೊಂದು ಕಡೆ ಯಾನ್ ಪಾಸ್ ಆವಂದುಪ್ಪೆ ಡ್ರಾಮಾಡು ಅಪ್ಪಾಗ ಅವಳು ಓಲ್ಲ ಬೋರ್ಗಿರ್ಬೋದಲ್ಲ ಯಾರು ಚಾನ್ಸ್ ಹೆಜ್ಜಿ ಬಕ್ಕ ಪೂರ ಆರ್ಟಿಸ್ಟ್ಲ ಮಲ್ಟಿ ಟ್ಯಾಲೆಂಟೆಡ್ ಜೋಕ್ಲು ಪೂರ ಇತ್ತದೆ ನಮ್ಮ ತಂಡಡುಪ್ಪನ ಏನು ಹೊರ ಬಂಡೆ ಅವು ಕ್ಯಾಶ್ ಮಾಡ್ತಾರೆ ಅವು ಭಾರಿ ಟ್ಯಾಲೆಂಟೆಡ್ ಜೋಕ್ಲು ಪೂರ ಇಲ್ಲ ಅಂಚೆ ಅದು ಗೊತ್ತೇ ಆಪ್ಸಿ ಇದೆ ಈತ ಇಂಟರ್ವ್ಯೂ ಏನು ಹೇಳೋದು ಬೊಕ್ಕ ನಮ್ಮ ಬ್ಯಾಕ್ ಟು ರಾಪಟದ ವಿಷಯ ಒಂತೆ ಪಾತಿರ್ಗ ಇರೇಗ ಪರ್ಸನಲಿ ಮಾಸ್ಟ್ರೆ ಇದ ಇರು ನೆಕ್ ಸ್ಟೋರಿ ಬರೀತಾರೆ ಐದು ಬೊಕ್ಕ ಸ್ಕ್ರೀನ್ ಪ್ಲೇ ಬರೀತಾರೆ ಡೈಲಾಗ್ಸ್ ಬರೀತಾರೆ ಬಹುಶಃ ಲಿರಿಕ್ಸ್ ಬರೀತಾರೆ ದೂರಡು ಉಂತದ್ದು ಮಗನ ವರ್ಕ್ದ ಬಗ್ಗೆ ತೋಪನು ಮಣ್ಣ ಇರೇಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇಂಕ ವರ್ಕ್ದ ಬಗ್ಗೆ ಕೇಂದ್ರಿಜ್ ಅರ್ಜುನ ಅವು ಫುಲ್ಲು ಇನ್ವಾಲ್ವ್ ಆಯಂಡ ಅವು 8 ಗಂಟೆಗಳೆಲ್ಲ ಕೊಂದ್ಬೋಪೆ ಬಕ್ಕ ಸ್ಪೆಷಲಿ ಆ್ಯನೊಂಜಿ ಟೀಮ್ ಎಂಕಲ್ನ ಬಳ್ಳಿ ಮೂವಿಸ್ದ ಟೀಮ್ ಜವಣಿರ್ನ ಟೀಮ್ ಅವು ಒಂಜೇ ಲೆಕ್ಕ ಮನಸ್ಸು ಮಾತೇರ್ನಲ್ಲ ಅವು ಒಂಜಿ ಒರಿಯಾಗಿ ಒಂಚೂರು ತಾಗನಲ್ಲ ಇಡೀ ಮೋನೆ ಚಪ್ಪೆ ಹಾಕೊಂಡು ಮಾತೇರ್ನಲ್ಲ ದಾದಂಡಿಯ ದಾದ ಬಡಿಯ ಅವು ಒಂಜಿ ಆ ಗ್ರೂಪ್ ಉಂಟು ಹಾಕಲು ಒಂಜಿ 10 ಜನ ಗ್ರೂಪ್ ಒಂಜಿ ಇಲ್ಲದ ಲೆಕ್ಕ ಉಂಡವು ಟಚ್ ಉಡ್ಡು ಅಂಚಿನ ಕೊಡು ಪಕ್ಕ ಟೈಮ್ ಪಾಸ್ಗೆ ಜೋಕ್ಲಾಟಿಕಲ್ ಮಲ್ಪೇರು ಅವಲಿ ತೆಲ್ತೊಂದು ಪತ್ತೊಂದು ಬೆರಿ ಬತ್ತೊಂದು ಇರ್ತು ಉದುಪ್ಪಾರು ಬೆರಿ ಬತ್ತುನು ಮಂಡೆಗೆ ಬೋರ್ ಮಂಡೆಗೆ ಹಾಕುನು ಪತ್ತುನು ಕಾರು ಒಯ್ಪುನು ಅವು ಅವಳು ಒಂಜಿ ಆ ವಾತಾವರಣದ ಆದಾಪುಂಡ ಎನರ್ಜಿ ಬರ್ಪುಂಡು ಅವಳು ರಾತ್ರಿ ಲೇಟ್ ನೈಟ್ ಶೂಟಿಂಗ್ ಇತ್ತಂದ ಒಂಜಿ ಹಾಕಲ್ನ ಎನರ್ಜಿ ಬೇತೇವು ಇಡೀ ಶೂಟ್ ಆದ ಕೂಡ ರಾತ್ರಿ ಶೂಟ್ ಬಂದಾಗ ಬಚ್ಚಿದುಪ್ಪುಂಡು ಆ ಎನರ್ಜಿಗೆ ಬಡದು ಮರಳು ಕಟ್ಟಿರಕ್ಲಿ ಕೆಲವು ಸರ್ತಿ ಹೌದಾಗ್ಬಿಟ್ಟು ಕೂಡ ದುಂಬುದ ಲೆಕ್ಕನೆ ಹಾಕೊಂಡು ಅಂಚೆ ಒಂಜಿ ಬೆಸ್ಟ್ ಟೀಮ್ ಇತ್ತೆ ಬೊಳ್ಳಿ ಮೂವೀಸ್ ಪಂಡಿ ಕೊಡಲಿ ಒಂಜಿ ಟೀಮ್ ದಿನಾಲ ತಿಕ್ಕುನು ಮಾತೇರ್ಲ ಅಕ್ಲನ ಕೆಲಸ ಹಿಡಿತನಲ್ಲ ಒಂಜಿ ಒಟ್ಟಾಪೇರು ಬೊಕ್ಕ ಕ್ರಿಯೇಟಿವ್ ಬೊಡ್ಚಾನಿನ ಓಲ ಇಜ್ಜಿ ನೆಕ್ಸ್ಟ್ ದಾದ ಮಲ್ಪಗ ಅವು ಮಲ್ಪಗ ದಿನೇ ಚಿಂತೆ ಮಂತಂದು ಪೇರು ಪಾತೆರೊಂದು ಪೇರು ಅವು 2 ಲಕ್ಷಣ ಇದು ತುಳು ಸಿನಿಮಾಗ ಪನ್ಪುನಿ ಬಂದಣ್ಣ ಮಾಸ್ಟ್ರೆ ಟೈಟಲ್ ವೆರಿ ಇಂಪಾರ್ಟೆಂಟ್ ಅದು ದಾಯಕ ಪನ್ಪೆ ಬಂದಂಡ ಇರ್ನ ನಾಟಕದ ಒವೇ ಒಂಜಿ ಟೈಟಲೇ ಒಂಜಿ ಮೇಯ್ನ್ ಕ್ಯಾಚ್ ಆದುಪುಂಡು ಇರ್ನ ಟೈಟಲ್ ಕೇನಿಮಿಟಿ ಒಂಜಿ ಮೋನಡಿ ತೆಲಿಕೆ ಬರ್ಪುಂಡು ಇಜಿನ ಉಂದಿಂಚ ಮಾರ್ರೆ ದೀಯರು ಉಂದುಲ ಎಂಚ ಫ್ಲಾಶ್ ಆಂಡು ಬಣ್ಣದವರಿಗೆ ಆಚಾರ್ಯ ಆಪಿನ ಈ ರಾಪಟ ಟೈಟಲ್ ಈರು ಕೊಡ್ತಿನ ಅಥವಾ ಅರ್ಜುನ ಚಾಯ್ಸ್ ಅರ್ಜುನ ರಾಪಟ ಅವಾಗ ಒಂಜಿ ಒಂಜಿ ವೇಗ ಐತೆ ನಾಯ್ಕ ಇಂಚ ಬರೇನಾಗ ಒಂಜಿ ವೇಗ ಅವು ಕಟ್ಟಾಬಿಜ್ ಜಿಂಕ ಪೋಯ್ಲ ರಾಕೆಟ್ ಪೋಯ್ಲಕ್ಕೆ ಉಂಡು ರಾಪಟ ಅವು ಟೈಟಲ್ ಅರ್ಜುನೇ ಅಲ್ಲಿ ಮತ್ತೆ ಪಿದೇವರುಡು ನೆತ್ತ ವಿಶೇಷ ಪ್ರದರ್ಶನ ಮತ್ತು ಆತಂದು ಒಂಜಿ 1000 ಮಿತ್ತು ಜನ ಕುಲು ತೂದು 2,000 ಜನ ದುಬೈ ತೂಯರ ಬಕ್ಕ ಒಂಜಿ 1,800 ಜನ ಮಸ್ಕಾತಡು 1,000 ಚಿಲ್ಲರೆ ಮಸ್ಕಾತಡು ಯಾನ್ ಪೋಯಿನ ಕತಾರ್ಡು 1,200 ಜನ ಕತಾರ್ಡು ತುಯ್ಯರು ಯಾನೊಂಜಿ 2 ಸ್ಕ್ರೀನ್ ತುಯ್ಯ 500 ಕೆಪಾಸಿಟಿದ 3 ಸ್ಕ್ರೀನ್ ಬದುಕುಲ್ಯ ಅವು 500 ಸ್ಕ್ರೀನ್ ಪೂರ ತೂನಾಗ ಅವು ಆ ಜನಕ್ಕಲ್ನ ರಿಯಾಕ್ಷನ್ ಉಣ್ಣದು ಅವು ಕ್ಲೀನ್ ತಿಕ್ಕೊಂಡು ನಂಗೆ ಬೊಕ್ಕಮ್ಮ ನಮ್ಮ ನೆಟ್ ಮಲ್ಟಿಪ್ಲಾಸ್ಡ್ ಅಂತೂ ನೀಟ್ ಇರಾಗಿ ಫಿಲ್ಮದ ಟೇಸ್ಟ್ ತಿಕ್ಕೊಡೋದು ಅವಲೇ ಎದ್ಬಿಟ್ಟು ನಮ್ಮ ಎಸ್ ಈ ಸಲ ತಂಡಡ್ ಪೂರ ಯುವಕರ್ನ ಕುಲ್ಲೇರು ಇರೇಗ ವಿಶೇಷವಾದ ದಾಲ ಒಂದು ಸ್ಪೆಷಲ್ ಅನುಭವ ಅಂಡ ಅದೇ ಪಂಡ ಏಪಲ್ಲ ಇರು ಎಕ್ಸ್ಪೀರಿಯನ್ಸ್ ಆಗುನೊಟ್ಟಿಗೆ ವರ್ಕ್ ಅಂತಂತಾರೆ ಈ ಸಲ ತೂನಾಗ ಒಂದು 60% ಮಿತ್ತು ಹೊಸ ಬೇರೆ ಸಂಗೀತ ನಿರ್ದೇಶಕರ್ಲ ಹೊಸ ಬೇರೆ ಸಿನಿಮಾಟೋಗ್ರಫಿ ನಮ್ಮ ಸಚಿನ್ಲ ಒಬ್ಬ ಅಸೋಸಿಯೇಟ್ ಹುಡುಗನ ಕುಲು ಪೂರ ತರುಣರು ಇಲ್ಲಿರು ಎಂಚೆತ್ತನೆ ಯುವಕರ್ನೊಟ್ಟಿಗೆ ಇರ್ನ ಒಂಜಿ ಅನುಭವ ಯಾನು ಬಂದಾಕ್ಲೆ ಒಂಜಿ ಭಯಂಕರ ಭಾರಿ ರೆಸ್ಪೆಕ್ಟ್ ಒಂಜಿ ಏನನ್ನು ಮೀರ್ದು ಹೋಗ್ಲ ಮಲ್ಪುಜರಾಕ್ಲಿ ಪುರ ಯಾವ ಒಂಜಿ ಭಾರಿ ಭಯ ಪೋಡಿಗೆ ಅತ್ತು ಗೌರವ ಒಂಜಿ ಪೋಡಿಗೆ ಅತ್ತಲ್ಲ ಏನು ಜೋರು ಮಲ್ಪುಜಿದಾಲ ಅಂಜಿ ಗೌರವ ಬೊಕ್ಕ ಓ ಬೇಲೆ ಮಲ್ಪನಾಗಲ್ಲ ಅಂಕಲ್ಡ ಕೇಳಲಿ ಒಂಜಿ ಮಾಸ್ಟರ್ ಒಂಜಿ ಕೇಳಲಿಗ ಅವು
ಕೇಂದೆ ಓಲ ಇಂಜಿನ ಎಕ್ಸ್ಪೀರಿಯನ್ಸ್ ಒಂಜಿ ರೆಸ್ಪೆಕ್ಟ್ ಆಗ್ತದೆ ಅವು ಪಂಡ ಪೂರ ವೆಲ್ ಎಜುಕೇಟೆಡ್ ಪೂರ ಜವಣಿರಲ್ಲ ವೆಲ್ ಎಜುಕೇಟೆಡ್ ಗ್ರ್ಯಾಜುಯೇಟ್ಸ್ ಆಕಲು ಅವು ಅಂಚಾನೆಟ್ ಅವಳು ಚಿಂತನೆ ಹಾಕ್ಲನ್ನ ಅವೇ ಎಲ್ಲ ಬೆಳ್ಕೊಂಡು ಅಂಚಾದ ಧೈರ್ಯ ಹಾಕ್ಲಿನ ಅವಾಗ ಭಾರಿ ಹೊಂದಾಣಿಕೆ ಉಂಡು ಹಾಕಲ್ಡ ಪ್ರತಿ ಒರೆಯಡಲ್ಲ ಅವು ಪ್ರತಿ ಒರೆಯನ್ನೆಲ್ಲ ಮದ್ಮೇಲಿತ್ತನ ಹಾಕಲ್ನ ಬೊಡೆದೆಲ್ಲ ಕೆಲಸ ಮಾಡ್ಕೊಂಡು ಅವು ವಿಶೇಷ ಊರೆಲ್ಲ ಟೀಮುಡು ಮಾತ ಪ್ರತಿ ಒರೆನ ಇಲ್ಲದಾಕಲ್ಲ ಬರ್ತದೆ ಅವು ನಮ್ಮ ಇಲ್ಲದ ಅಂಚಿನೊಂಜಿ ಒಂದು ಭಾರಿ ಕಮ್ಮಿ ದಿಕ್ಕು ಎಸ್ ಈತ ನಮ್ಮ ಆಡಿಯನ್ಸ್ಗೆ ಡಿಸೆಂಬರ್ 1ಕ್ಕೆ ರಿಲೀಸ್ ಆವೊಂದುಂಡು ಆ್ಯಸ್ ಅ ರೈಟರ್ ಅದು ಒಂಜಿ ಆ್ಯಕ್ಟರ್ ಅದು ದಾದ ಪನಿಯರ್ ಇಷ್ಟಪಡ್ಪೋರು ಇರ್ನ ಮಗನ ನಿರ್ದೇಶನದ ರಡ್ಡನೇ ಸಿನಿಮಾ ಈಗಿನ ಬೊಳ್ಳಿ ಮೂವೀಸ್ ಬರೋದು ಪುನಃ ಒಂಜಿ ಅಪ್ಕಮಿಂಗ್ ಸಿನಿಮಾ ದಾದ ಪನಿಯರ್ ಇಷ್ಟಪಡ್ಪೋರು ಮಾಸ್ಟರ್ ಅರ್ಜುನ್ ಕಾಪಿಕಾಡ್ ರಡ್ಡನೇ ನಿರ್ದೇಶನ ಬಟ್ ಈ ಸರ್ತಿ ಭಾರಿ ಕೇರ್ಫುಲ್ ಅದು ಪ್ರತಿ ಒಂಜಿ ತುಳುತ್ತ ಕಲಾಭಿಮಾನಿಗೆ ಮುಟ್ಟುನಂಚಿನ ಕತೆ ಬೊಕ್ಕ ಮುಟ್ಟುನಂಚಿನ ಸಿನಿಮಾ ಅರ್ಜುನ್ ನಿರ್ದೇಶನ ಮಲ್ಲೆ ಒಂಜಿ ಬೊಕ್ಕ ಟೀಮ್ ವರ್ಕ್ ಪ್ರತಿ ವರನೆಲ್ಲ ಅಕ್ಲನ ಕೆಲಸ ಅಚ್ಚುಕಟ್ಟಾದಿತ್ತೆ ಒಂದು ಸಿನಿಮಾಟೋಗ್ರಫಿ ಎಂಗ್ಲ ಸಚಿನ್ ಒಂಜಿ ಪ್ಲಸ್ ಪಾಯಿಂಟ್ ಎಂಗ್ಲಿಗೆ ಶಟರ್ ಬಾಕ್ಸ್ ದ ನೆಟ್ ಬೊಕ್ಕ ಭಾರಿ ಒಂಜಿ ಬಂಗಾರ ಬಲೆ ತೂರ್ಲ ಬಾಲ್ಯದ ಲೆಕ್ಕನ ಮನಸ್ಸುಲ ಬಾಲ್ಯದ ಬೊಕ್ಕ ಎಂಕ್ಲನ ಸನಿಲ್ ಗುರು ಅವಾರ್ಡ್ ಸ್ಯಾಂಡಿ ಅವಾರ್ಡ್ ಬೊಕ್ಕ ಅಕ್ಕಲು ಪೂರ ಸಿನಿಮಾಗೂ ಬಡೋದು ಕೆಲಸ ಮಾಡ್ತೀನಿ ಸಿನಿಮಾನೇ ಹಾಕ್ಲೇನು ಕೆಲಸ ಮಾಡ್ಬೋದೀನಿ ಒಂಜಿ ದಯಬಣ್ಣಾಗ ಪ್ರತಿ ಒರೆಗ್ಲು ಒಂಜಿ ಈ ಸಿನಿಮಾ ಎಂಕ್ಲ ಇಂಚ ಕೊನೋದು ಎತ್ತಾವಡು ಇಂಚ ಮುಟ್ಟಾವಡು ಮಲ್ಪೋಡು ಅಂಚ ಭಾರಿ ಮುತುವರ್ಜಿದ ಇದು ಮಲ್ದಿನ ಸಿನಿಮಾ ಭಾರಿ ಪೇಷನ್ಸ್ ಬೊಕ್ಕ ಪ್ರತಿಯೊಂದು ವಿಷಯ ಖರ್ಚಿಡ್ಲ ಓವರ್ ಖರ್ಚಿಜ್ಜಿ ಲೆಕ್ಕಾಚಾರ ತೂದು ಬರ್ತದೆ ಖರ್ಚು ಮಾಡ್ತದೆ ಬರ್ಡನ ಒಂದು ಲೆಕ್ಕ ಮಲ್ದೇರು ಆಗ ಸಿನಿಮಾ ಒಂಜಿ ಎಂಚ ಸ್ಟಾರ್ಟ್ ಆಗಿ ಎಂಚ ಮುಗಿನೊಂದು ಗೊತ್ತಾಗ್ಬಿಟ್ಟು ಅದು ಫಾಸ್ಟ್ ಉಂಟು ಸಿನಿಮಾ ಓಲ್ಲ ಬಾಯ್ಜೆಕ್ಕಲ್ದೆ ಪೆರಬಿಡ್ಬಿಟ್ಟು ಬೊಕ್ಕ ಕ್ಯೂರಿಯಾಸಿಟಿ ಉಂಡು ಪ್ರತಿಯೊಂಜಿಲ ಸಿನಿಮಾದ ಲೈ ಕನಾಯರ ಪ್ರಯತ್ನ ಮಲ್ದ ಬೊಕ್ಕ ಎಂಟೈರ್ ಒಂಜಿ ಡಿಫ್ರೆಂಟ್ ಟಚ್ ಕೊಡ್ತಾ ಈತ ಬರ್ತಿರೋ ತುಳು ಸಿನಿಮಾಡು ಕ್ಯಾರೆಕ್ಟರ್ ಇತ್ತು ಅರವಿಂದ್ ಬೋಳರ್ನ ಕ್ಯಾರೆಕ್ಟರ್ ಆಡು ಎನ್ನ ಆಡು ಇಂಕ್ಲು ಪೂರ ಬೆತೆ ರೀತಿ ಪೂರ ಮಲ್ತಂದು ಅಂದು ಮಸ್ತ್ ಒಂಜೇ ಲೆಕ್ಕ ಬರ್ತನು ಕೆಲವು ಸರ್ತಿ ಐನು ಕಂಪ್ಲೀಟ್ ರಿವರ್ಸ್ ಚೇಂಜ್ ಮಾಡ್ತಾರೆ ರಾಪಾಟೋಡು ಸ್ಕ್ರೀನ್ ಪ್ಲೇನೇ ಚೇಂಜ್ ಈ ಕ್ಯಾರೆಕ್ಟರ್ ಮೇರ್ ಮಲ್ತೀನಿ ಅಂದು ಅಂಚ ಮಲ್ದ ಬಟ್ ಇರಕ್ಕೆ ಎಂಟರ್ಟೈನ್ಮೆಂಟ್ ಅಂಚಿನುಂಡು ಇಂಟ್ರೆಸ್ಟಿಂಗ್ ಉಂಡು ಸಬ್ಜೆಕ್ಟ್ ವಿಷಯ ಕಂಕ್ಲೂಷನ್ ಮಾತ್ರ ಭರ್ಜರಿ ಜನಕ್ಲಿಗೆ ಟಚ್ ಆಪಿನ ಕಂಕ್ಲೂಷನ್ ಕೊಡ್ತಾರೆ ಅಂಚ ಅದು ಪ್ರತಿಯೊಂದು ತುಳುವೆರ್ಲ ಎಂಕಲ ರಾಪಾಟಂದತ್ತು ಪ್ರತಿಯೊಂದು ತುಳು ಫಿಲ್ಮ್ಗಳ ಆಶೀರ್ವಾದ ಪ್ರೋತ್ಸಾಹ ಮಲ್ಪಲೆ ನಿಖಲ್ ಪ್ರೋತ್ಸಾಹ ಮಲ್ತನ ಮಾತ್ರ ನೆಕ್ಸ್ಟ್ ಫಿಲ್ಮ್ಗೆ ಎಂಕಲು ಹೆಜ್ಜೆ ದಿವಲಿಜಿಲ್ಲ ಭಾರಿ ಭಂಗ ಪ್ರೊಡ್ಯೂಸರ್ನ ಬಗ್ಗೆ ಎಲ್ಲ ಬಂದ್ಲೆ ಮಾಸ್ಟರ್ 10 ಜನ ಈ ಸಲ ಕೈ ಒಟ್ಟು ಸೇರ್ಪದಿರು ಅಂದ ಈ ಸರ್ತಿ ಎಂಕಲ್ ದಾದ ಮಲ್ತ ಬಂಡ ಪ್ರೊಡ್ಯೂಸರ್ ನಕ್ಲಿಗೆ ತೊಂದರೆ ಯಾರಬಲ್ಲಿಂದ ಎಂಕಲು ಈ ಸರ್ತಿ 10 ಜನ ಒಳ್ಳೆ ಪ್ರೊಡ್ಯೂಸರ್ಸ್ ಪೂರ ಬಂಗಾರು ಜನಕ್ಕಲು ಪೂರ ಒಂಜೊಂಜಿ ಕಡೆ ಹಿಡ್ದು ಒಂಜೊಂಜಿ ಪ್ರೊಡ್ಯೂಸರ್ ಬಂದು ಎಂಕಲು ಅರ್ಜುನ ಫ್ರೆಂಡ್ಸ್ ಅಕ್ಲು ಮುಕ್ಳು ಮಾತ ಅಂಚಾದ ಅಕ್ಕಲು ಹೆಡ್ಡೆ ಬೇಲೆ ಮಲ್ದೇರು ಅವಳು ದುಬೈಡ್ದು ಪ್ರೊಡ್ಯೂಸರ್ ಅಲ್ತೋ ಫುಲ್ ಬೇಲೆ ಮಲ್ದೇರು ಬ್ಯಾರಿಂದ ಅವ್ಳು ಫುಲ್ ಕತಾರ್ಡು ಫುಲ್ ಬೇಲೆ ಮಲ್ದೇರು ಮಸ್ಕತ್ರ ಫುಲ್ ಮಲ್ದೇರು ಅಂಚೆ ಒಂಜಿ ರಿಸ್ಕ್ ಎಂಕ್ಲಿಗೆ ಒಂತೆ ಕಮ್ಮಿ ಆಪ್ಲೇಕ ಮಲ್ತೇರು ಅವಳು ಒಕ್ಕ ಎಡ್ಡೆ ಸಪೋರ್ಟ್ ಮಾಡ್ತೇರು ಗಲ್ಫ್ ಕಂಟ್ರೀಸ್ ಪ್ರತಿ ಕಡೆ ಇಟ್ಲ ಒಂಜಿ ನಮ್ಮ ತುಳುವೇರ್ನ ಒಂಜಿ ಅವು ಒಂಜಿ ಕೊಡುಗೆ ಮಲ್ಲ ವಿಷಯ ಪಿದೈವೂರು ಪೋಂಡ ಅವು ಒಂಜಿ ನಮ್ಮ ಮಕ್ಕಳು ಬತ್ತಿನಿಂದ ಒಂಜಿ ಅಕ್ಲನ ಬೇಲೆನ ಬಿಡ್ದು ಅಕ್ಲನ ವೆಹಿಕಲ್ನ ಪತ್ತೊಂದು ಎಂಕ್ಲೆಲ್ಲ ಎತ್ತೊಂದು ಹೋದು ಆಡಿ ಈಡಿ ಪೂರ ಟಾಕೀಸ್ ಪಾತಿರ್ದು ಅವು ಪಾತಿರ್ದು ಟಿಕೆಟ್ ಲಾಂಚ್ ಎಂಕ್ಲನ ದುಬೈದ ಟಿಕೆಟ್ ಲಾಂಚ್ 1,000 ಟಿಕೆಟ್ ಅವಲಿ ಬರ್ತದೆ ಅವೊಂಜಿ ಕುವೆಟ್ಟಡ ಬೇತ ಒಲ್ಲೊಂಜಿ ತುಯೆ ಆ ಟಿಕೆಟ್ ಲಾಂಚ್ ಕಾರ್ಯಕ್ರಮಕ್ಕೆ ಒಂಜಿ ನಾಟಕ ಆಪಿನಾಥ ಜನ ಬತ್ತಿದ್ರು ಬೈದೇರು ಖಾಲಿ ಲಾಂಚ್ಗೆ ಒಂಜಿ 2,000 ಮುಟ್ಟ ಜನ ಬೈದೇರು ಅವನಿಗೆ ಅಭಿಮಾನ ಅಭಿಮಾನ ಮಸ್ಕತ್ತೆಗೆ ಎಲ್ಲ ಬೋದಿತ್ತೆ ಟಿಕೆಟ್ ಲಾಂಚಿಗೆ ಒಂಜಿ ವರ್ಮನದು 1,000 ಜನ ಅವು ಆನಿಲ್ಲ ಎಂಜಾಯ್ ಮಲ್ತಾರೆ ಅಕ್ಲಿ ಎಂಕ್ಲೇನ್ ರಿಸೀವ್ ಮಲ್ತದ ಒಂಜಿ ಅವಳು ಸ್ಟೇಜ್ ಹಾಕ್ಲೇ ಮಲ್ತದು ಎಂಕ್ಲನ ಪುರ ಮಲಮಲ್ಲ ಕಟೌಟ್ ಪುರ ಹಾಕ್ಲೇ ಪಾಡ್ದು ಏತು ಶೋಕ್ ಮಲ್ದೇರು ಮಕ್ಳಿಗೆ ಒಂಜಿ ಖುಷಿ ಪಾಪ ಊರು ನಮ್ಮ ಭಾಷೆ ತುಳು ಭಾಷೆ ನಮ್ಮ ಅಂಚ ಪೂರ ಸಿನಿಮಾಗಳ ಪ್ರೋತ್ಸಾಹಕ್ಕೆ ಸಿನಿಮಾ ತುಳು ಸಿನಿಮಾ ದುಂಪು ಬಕ್ಕ ಈ ಸಬ್ಸಿಡಿ ಬಕ್ಕ ಈ ಪರ್ಸೆಂಟೇಜ್ ಇಂದು ಪೂರ ಕರೆಕ್ಟ್ ಆದ ಬೋಂಡ
ಇತ್ತೆ ಪಾಪ ಬಾಲಣ್ಣಿ ಆರೆಗ್ ಏತ್ರ ನಮಸ್ಕಾರ ಹಾಕ್ರಲ್ಲ ಅವನು ಸತ್ಯ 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 ನಮ್ಮ ಒಂಜಿ ಬಾರಿ ಗಟ್ಟಿ ಮನಸ್ಸಿನ ನಿರ್ಧಾರ ಮಂದಿ ಬಿಗ್ ಸಿನಿಮಾ ಅಂತೂ ತುಳು ಭಾಷೆಗೆ ಒಂಜಿ ಮಲ್ಲ ಕೊಡುಗೆ ಆ ರೀತಿ ಅಲ್ಪ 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 ಮಲ್ತಿನೆಟ್ಟು ಒಂಚೂರು ಆಕ್ಸಿಜನ್ ಕೊರ್ಲಕ್ಕೆ ಏನು ಬಾಲಣ್ಣೆ ಮಾತ್ರ ಈ ಮೈನಸ್ಲ್ ಬಂಡರ ಒಂಚೂರು ಅವ ಬಾಲಣ್ಣಗೆ ಕ್ರೆಡಿಟ್ ಇದು ಜಾಗೆ ಬರಲಿ ಅನ್ಮಲ್ಪಾರ ಈ ಜಾಗೆ ಬರಲಿ ಅನ್ಮಲ್ಪಾರ ತುಳು ಯಾರಿಗೆ ಈ ತುಳು ಚಿತ್ರರಂಗ ಉರಿಯೋಡು ಬಂತು ಒಂದು ಆಸೆ ಇದ್ದಾರೆ ಬಟ್ ಆರು ಕೊರ್ನತ್ತು ಶೋಸ್ ಆರು ಸಪೋರ್ಟ್ ಮಲ್ತಿನತ್ತು ಮಾತೆಲ್ಲ ಮಲ್ತನ ಭಾರಿ ಎಟ್ಟೆ ಕೊಂಚ ಹೊಸ ನಿರ್ಧಾರ ಸರ್ಕಸ್ ಪಿಕ್ಚರ್ ಹಿಡಿದು 5 ಬಕ್ಕ ಸುರುತ್ತ ಫಸ್ಟ್ ವಾರ 14,000 ಜನ ಬತ್ತಂಡ ಕನ್ನಡದ ಪರ್ಸೆಂಟೇಜ್ ಕೊರ್ಪಾಯಿ ಕರೆಕ್ಟ್ ಅವು ಆರೇಕ್ಲ ವರ್ಕೌಟ್ ಅವಡು ನಾವು 12 ಸಲ ಬಂದಂಗೆ ಆರೇಕ್ಲ ವರ್ಕೌಟ್ ಕೋಟ್ಯಾಂತರ ಗಟ್ಟಲೆ ಇನ್ವೆಸ್ಟ್ಮೆಂಟ್ 100 ಜನದ ಮಿತ್ತು ಬೇಲೆಗೆ ಜನ ಬಟ್ ಆರು ತುಳುಕೊಂಜಿ ಬಾಲಣ್ಣಗೆ ಅಪ್ಪಲೆನ್ನ ಒಂಜಿ ಸೆಲ್ಯೂಟ್ ಈ ಸಿಬ್ಬಂದಿ ವರ್ಗ ಫುಲ್ಲು ಆ್ಯಡ್ಯಾಪ್ಸ್ ಪೂರ ನಮ್ಮ ಬಿಗ್ ಸಿನಿಮಾದ ಫುಲ್ಲು ಸಿಬ್ಬಂದಿ ವರ್ಗನೇ ಫುಲ್ಲು ಸಪೋರ್ಟ್ ಮಾಡ್ಬೇಕು ತುಳುಕು ಖಂಡಿತ ಒಂದು ಅವಿಲಾದೀಪು ಅಶ್ವಿನಾದೀಪು ಪೂರ ಅಶ್ವಿನ್ ಸರ್ ಅವಡು ಕರ್ಣನ್ನೇ ಅವಡು ಅಂದು ಅಕ್ಲು ಸಿನಿಮಾ ತೂಲೆಂದೇ ಅನ್ಬಿಡಿ ಮಾತಾಡಿಲ್ಲ ಹೊಸ ತುಳು ಬತ್ತಿ ಕೊಡಲಿ ಅಡ್ಡ ತೂಲೆ ಅವು ಬೋಡಿ ವ್ಯಾಪಾರ ಜನಕ್ಕೂ ತೂದು ನಿರ್ಧಾರ ನಿಖಲ್ ತೂಲೆ ಕೆಲವರು ಪೂಕನ ಅನ್ಕೊಂಡು ಎನ್ಶೊಂಡಿಗೆ ತೂಲೆ ಅನ್ಬೋದು ಅಂಚೆ ಮಾತೆಲ್ಲ ಬಂಡ ತೂಪೇರು ಖಂಡಿತ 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 ಎಸ್ ನಿಕುಲು ಈತು ಪೊರ್ತು ನಮ್ಮ ಬೊಂಬಾಟ್ ಸಿನಿಮಾ ಚಾನಲ್ಡ್ ಕಾಪಿಕಾಡ್ ಮಾಸ್ಟರ್ನ ಲೈಫ್ದ ಜರ್ನಿದ ಬಗ್ಗೆ ಎಲ್ಲ ಒಂಜಾತು ವಿಚಾರಗಳು ಏನು ಕೇಂದ್ರ ಒತ್ತಂದೆ ರಾಪಟ ಸಿನಿಮಾದ ಬಗ್ಗೆ ಎಲ್ಲ ನಮ್ಮ ಒಂತೆ ಪಾತೇರಿಯ ಇನ್ನು ವಿಶೇಷವಾದ ಮಾಸ್ಟ್ರೆ ದೀಪಾವಳಿ ಪರ್ವ ಇದಕ್ಕೆ ದೀಪಾವಳಿ ಪರ್ವದ ನನ್ನವರ ಎಡ್ಡೆಪ್ಪನ ಬೈಕ್ ಒಂದು ನಮ್ಮ ತಂಡದ ಕಡೆ ಹಿಡಿದು ಬೊಂಬಾಟ್ ಸಿನಿಮಾದ ಕಡೆ ಹಿಡಿದು ಎಲ್ಲಿಯ ಗಿಫ್ಟ್ ಥ್ಯಾಂಕ್ ಯು ಬತ್ತಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ದೀಪಾವಳಿ ಇಂಚಿನಕ್ಕೆ ಈರು ಬೈದೀನಿ ಇಂಜಿನಲ್ಲ ಅವಳು ಸೂರಜ್ ತುಳು ಭಾಷೆಗೆ ತುಳು ಸಿನಿಮಾಗೂ ಒಂಜಿ ಸ್ಪೈನಲ್ ಕಾರ್ಡ್ ಅದು ಒಂಜಿ ಬೆನ್ನೆಲು ಬಾದುಲೆ ಪ್ರತಿ ಸಿನಿಮಾಗ್ಲ ಎಂಕ್ಲು ಪಿದಾಯ ಬರ್ನಾಗ ಸೂರಜ್ನ ಮೋನೆ ತೂಪನೆ ಒಂದು ನಿರಂತರವಾದ ಸೂರಜ್ನ ಈ ಕೆಲಸ ನಡ್ತೊಂದೇ ಪಡು ಹೊಸ ಹೊಸ ಆವಿಷ್ಕಾರ ಬೊಂಬಾಟ್ ಮುಕ್ಕಲ್ನ ಯೂಟ್ಯೂಬ್ ಚಾನಲ್ಡ್ ಹೊಸ ಹೊಸ ಆವಿಷ್ಕಾರ ಆವೊಂದೇ ಪಡು ತುಳು ಭಾಷೆಗೆ ಎಡ್ಡ ಪ್ರೋತ್ಸಾಹ ಕಡು ಮಾತೆರೆಗ್ಲ ದೀಪಾವಳಿ ಪರ್ವದ ಶುಭಾಶಯದ ಒಟ್ಟಿಗೂ ಡಿಸೆಂಬರ್ 1 ತಾರೀಕಿಗೆ ನಮ್ಮ ರಾಪಟ ಬರೋದು ರಾಪಟ ರಾಪರ ಅಂದ್ಕೇನು ಬೇರೆಂಡ ಅಂಚ ರಾಪಟ ಬರೋದುಂಡು ಪೂರ ನಿಖಲ್ನ ಕೈತಲ್ದ ಥಿಯೇಟರ್ಡು ಮಾತೆರ್ಲ ತೂಲೆ ತುಳು ಭಾಷೆಗೆ ಪ್ರೋತ್ಸಾಹ ಮಲ್ಪಲೆ ಫುಲ್ಲು ಎಂಟರ್ಟೈನ್ಮೆಂಟ್ ಉಂಡು ಬಕ್ಕ ಒಂಜಿ ಅಚ್ಚುಕಟ್ಟಾದ ಸುಂದರವಾದ ಒಂಜಿ ಕತೆಲ ಐಟು ಉಂಡು ಒಂಜಿ ನಿಕ್ಲೆಗೆ ಕಾಸು ಕೊರ್ನೆಕ್ ನ್ಯಾಯ ಖಂಡಿತ ತಿಕ್ಕೊಂಡು ಮಾತೆರ್ಲ ಪ್ರತಿ ಓರಿಲ ತುಳು ಸಿನಿಮಾ ತೋಲಿ ಎನ್ನಂದತ್ತು ಪ್ರತಿಯೊಂದು ಸಿನಿಮಾಲ ತೋಲಿ ಮಾತಾ ಸಿನಿಮಾಕ್ಕೆ ನಿಕ್ಲ ಆಶೀರ್ವಾದ ಇತ್ತಂದಾಣ ನೆಕ್ಸ್ಟ್ ಸಿನಿಮಾ ಖಂಡಿತ ಮಲ್ಪ ಎಸ್ ಮಸ್ತ್ ಖುಷಿ ಅಣ್ಣ ಮಾಸ್ಟ್ರೆ ರಾಪಟ ಸಿನಿಮಾ ಡಿಸೆಂಬರ್ 1ಕ್ಕೆ ಬಿಡುಗಡೆ ಒಂದುಂಡು ನಾನು ಒಂತೆ ದಿನಟಿ ಪಂಡ ಬಿಡುಗಡೆಗೆ 1 ವಾರದ ಬಿಫೋರೇ ಬುಕ್ ಮೈ ಶೋಟ್ ಟಿಕೆಟ್ ಸಮೇತ ಬುಕ್ಕಿಂಗ್ಸ್ ಓಪನ್ ಮಂತೊಂದುಲ್ಲ ಪೋಲೆ ಸಿನಿಮಾ ತೂಲೆ ಸಪೋರ್ಟ್ ಮನ್ಪುಲೆ ಬಂದೊಂದು ಈ ವಿಡಿಯೋ ನೀಡಿಗೆ ಎಂಡ್ ಮಂತೊಂದುಲ್ಲ ವಿಡಿಯೋನ ಸಂಪೂರ್ಣವಾದ ತೂಯಿನಂಚಿನ ಪ್ರತಿ ವರಿಯಾಗ್ಲ ಮೋಕೆದ ಸೊಲ್ಮೇಲು ಚಾನಲ್ನ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಅಡೆಮುಟ ಸೊಲ್ಮೇಲು ಧನ್ಯವಾದ ನಮಸ್ಕಾರ.